ಭಂಡಾರಿ ಮಂಗಳೂರು, ಶ್ರೀ ವಿವೇಕಾನಂದ ರೈ ನೆತ್ತಿಲ ಕೋಡಿ, ಮೋಹನ್ದಾಸ್ ಭಂಡಾರಿ ಆನೆ ದೇವಶೆಟ್ಟಿ ನೆತ್ತಿಲ ಬಾಳಿಕೆ, ಶ್ರೀ ನಾರಾಯಣ ಶೆಟ್ಟಿ ಇಂಚಿತ್ತಿನ ಗಣ ಸೇವಾ ಸಮಿತಿ ಶಾಂತಿ ಮುಕುಲ್ನೊಟ್ಟಿಗೆ ಈ ಒಂಜಿ ಧರ್ಮ ಸಭೆ ನಡಪೆರುಂಡು ಬಂದುಲೆ ಸ್ಮರಣೆ ಮಲ್ತೊಂದು ಅನಾದಿ ಕಾಲುಡು ಮೋಕೆಡೆ ಎದುಕೊಂಡು ಇನ್ನಿತ ಈ ಲೇಸನೆ ಗಣಪತಿ ಸ್ತುತಿದ ಮೂಲಕ ಈ ಲೇಸನ ಶುರು ಮಂತೊಂದು ಬಂದುಲೆ. ಗಣಪತಿ ಸ್ತುತಿ ಯತೀಶ್ ಶೆಟ್ಟಿ ನೆತ್ತಿಲ ಬೆರೆಡಿದು. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷಿಸು, ಜಯದ ಹಾದಿಯಲ್ಲಿ ಎಂದು ನಮ್ಮ ನೀನು ನಡೆಸು. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷಿಸು, ಜಯದ ಹಾದಿಯಲ್ಲಿ ಎಂದು ನಮ್ಮ ನೀನು ನಡೆಸು. ಅಂಧಕಾರವನ್ನು ಸೂರ್ಯ ನಾಶ ಮಾಡುವಂತೆ ವಿಘ್ನಗಳನ್ನು ನಾಶ ಮಾಡಿ ನೀಗು ನಮ್ಮ ಚಿಂತೆಯ ಕಷ್ಟಗಳನ್ನು ನುಂಗಿ ಬೇಗ ಸುಖದ ದಾರಿ ತೋರಿಸು. ನೋವನಿಗೆ ಬಾಳಿನಲ್ಲಿ ನೆಮ್ಮದಿಯನ್ನು ಕರುಣಿಸು. ಜಯ ಗಣೇಶ ಜಯ ಗಣೇಶ ಜಯ ಗಣೇಶ ರಕ್ಷಿಸು, ಜಯದ ಹಾದಿಯಲ್ಲಿ ಇಂದು ನಮ್ಮ ನೀನು ನಡೆಸು. ಶ್ರೀ ದುರ್ಗಾ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಸಾಂತ್ಯ ನೆಟ್ಟ 2ನೇ ವರ್ಷದ ವಾರ್ಷಿಕೋತ್ಸವಡು ಸಭಾ ಕಾರ್ಯಕ್ರಮದ ಈ ಪೊರ್ಲುದ ವೇದಿಕೆಡು ಇನ್ನಿತ ಸಭೆತ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿನಂಚಿನ ಶ್ರೀ ಬಾಲಕೃಷ್ಣ ಸಾಮಾಣಿ ಸಾಂತ್ಯಗುತ್ತು ಆಡಳಿತ ಮುಕ್ತೇಶ್ವರರು ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಸ್ಥಾನ ಕಿನ್ಯ ಬೆಲೆರಂಗಿ ಮೇರು ಸಾಂತ್ಯಗುತ್ತದ ಯಜಮಾನಿಯಾದ ಸಾಂತ್ಯದ ಗುತ್ತದ ಕುಟುಂಬಸ್ಥರೇನು ಸೇರ ಒಂದು ಭಾರಿ ಶೋಕದ ಒಂಜಿ ದೈವದ ಉಜ್ಜಲು ಅಂಚನೆ ಒಂಜಿ ಮುಂದಿಲ್ಲ ಇಲ್ಲಿ ಮಲ್ತದೆ ನಮ್ಮ ಸಮಾಜಕ್ಕೂ ಅರ್ಪಣೆ ಮಲ್ತಿಚ್ಚಿದ ಒಂಜಿ ವ್ಯಕ್ತಿ. ಬೇರೆ ಹಿಂದೂ ಧರ್ಮದ ಸಂಸ್ಕೃತಿ ಒರಿಪುಣಂಚಿನ ಕೆಲಸ ಅಂಚನೆ ಈ ಸಮಾಜಕ್ಕೂ ಬೋಡನಂಚಿನ ಮಸ್ತ್ ಹೆಡ್ಡೆ ಕಾರ್ಯಗಳನ್ನು ಮಲ್ತದೆ ಶಾಂತಿ ಗುತ್ತದ ಒಂಜಿ ಯಜಮಾನಿಡು ಈ ನಮ್ಮ ಶಾಂತಿ ಗುತ್ತುನೇ ಒಂಜಿ ಹೆಡ್ಡೆ ಒಂಜಿ ಇಲ್ಲದ ಲೆಕ್ಕ ಮಲ್ತದೆ ಕೊರ್ನಂಚಿನ ವ್ಯಕ್ತಿ ಮೇರೆ ಇನ್ನು ನಮ್ಮ ಆ ಜಾಗೆಗೆ ಹೋಗುದು ತೂಣ್ದಾಂಡ ಇಂಚಿನ ಒಂಜಿ ಕುಟುಂಬದ ಇಲ್ಲು ಮನೆತನದ ಇಲ್ಲು ನಮ್ಮ ಓಲು ಪೋರ್ಲ ಸೂಯರ ಸಾಧ್ಯ ಇಜ್ಜಿ ಅಂಚಿನ ವ್ಯಕ್ತಿ ನೀ ಎಂಕಲ್ನ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಈ ಪೊರ್ಲುದ ಸಭೆಟ್ಟು ಅಧ್ಯಕ್ಷ ಸ್ಥಾನ ವಹಿಸಿದ್ದೀರಿ. ಅರೆಗೆ ಶ್ರೀಯುತ ಆನಂದ ಶೆಟ್ಟಿಗಾರ್ ಬೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಿಕೊಂಡು ಕೇಳಿದಲ್ಲಿ ಶ್ರೀಯುತ ಆನಂದ ಶೆಟ್ಟಿಗಾರ್ ಸಮಿತಿದ ಕಾರ್ಯದರ್ಶಿಗಳು. ಅಂಚನೆ ಪಿರೋರಿ ಬಿನ್ನೆ ಶ್ರೀ ಶಿವಪ್ರಸಾದ್ ಮಲೆಬೆಟ್ಟು ಉಜಿರೆ ಸಹ ಸಂಚಾಲಕರೇ ಸಾಮರಸ್ಯ ವೇದಿಕೆ ಮಂಗಳೂರು ವಿಭಾಗ. ಮೇರ್ಲಂಚನೆ ಧಾರ್ಮಿಕವಾದ ಮಸ್ತ್ ಚಿಂತನೆ ಮಲ್ತದ್ದು ಹಿಂದುತ್ವದ ಬಗ್ಗೆ ಮಸ್ತ್ ಕೆಲಸ ಮಲ್ತೊಂದು ಹಿಂದೂ ಸಂಘಟನೆ ನಿರಂತರ ಸಂಪರ್ಕ ಮಲ್ತೊಂದು ಹಿಂದುಲೇನು ಒಂಜಿ ಸೇರ್ಸಾದ ನಮ್ಮ ಧರ್ಮ ಸಂಸ್ಕೃತಿ ಒಂಜಿ ಒರಿಪುಣಂಚಿನ ಕೆಲಸ ಮಲ್ಪುನಾರು. ಇನ್ನು ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಿದರು. ಮೇರೆಗೆ ಶ್ರೀಯುತ ಶೇಖರ ಮಾರ್ಲ ಬೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಿಕೊಂಡು ಕೇಳಿದ್ರೆ ಬೇರೆ ಸಮಿತಿಯ ಉಪಾಧ್ಯಕ್ಷರು ಶ್ರೀಯುತ ಶೇಖರ ಮಾರ್ಲ. ಪಿರೋರಿ ಬಿನ್ನೇರು ಡಾಕ್ಟರ್ ಮೋಹನ್ದಾಸ್ ರೈ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ.
ಮೇರ್ಲಂಚನೆ ಧಾರ್ಮಿಕ ಕ್ಷೇತ್ರಡು ಮಸ್ತ್ ಕೆಲಸ ಮಂತನಾರು. ನಮ್ಮ ತಲಪಾಡಿ ದೇವಸ್ಥಾನಡು ಕೆಲವೊಂದು ಯೋಜನೆ ಪಾಡ್ದು ನಮ್ಮ ಹಿಂದುತ್ವದ ಬಗ್ಗೆ ಕೆಲವು ಕಾರ್ಯಕ್ರಮ ಮಲ್ತದು ಮಸ್ತ್ ಒಂಜಿ ಸಾಧು ಸ್ವಭಾವದಾರು ಬೇರೆ ಡಾಕ್ಟರ್ ಅನ್ನಲ್ಲ ಎಂಗಳ ಒಂಜಿ ಪ್ರೀತಿಡು ಲೆತ್ತದ ಪಾತಿರು ಮೇರೆಗೆ ಬೇರೆ ಎಂಕಲ್ನ ದೇವಸ್ಥಾನೋಡು ಆಡಳಿತ ಮುಕ್ತೇಶ್ವರನಿರ್ಬೇಕ ದೇವಸ್ಥಾನೋಡು ಮಸ್ತ್ ಒಂದು ಕೆಲವು ಕೆಲಸ ಕಾರ್ಯಗಳು ನಡ್ತೊಂದುಂಡು. ಮೇರ್ಲಂಚನೆ ಸಾಂತ್ಯ ಗುತ್ತುಡು ಒಂಜಿ ಸಹಕಾರ ಮಲ್ತದು ಎಡ್ಡೆ ಒಂಜಿ ಕೆಲಸ ಮಾತ ಮಲ್ತನಾರು. ಮೇರ್ಲ ಎಂಕಲ್ನ ಇನಿ ದುರ್ಗಾ ಸೇವೆ ಸಮಿತಿ ಎಂಕಲ್ನೊಟ್ಟಿಗೆ ಉಳ್ಳೇರು ಎಂಕ್ಲೆ ಭಾರಿ ಖುಷಿ ಒಂದುಂಡು. ಮೇರೆಗೆ ಶ್ರೀಯುತ ವಿಕೇಶ್ ಭಂಡಾರಿ ಸಾಂತ್ಯ ಮಾರುಜಾಗೆ ಮೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಲು ಪಂಡದಕ್ಕೆ ಏನೊಂದಲ್ಲ. ನನ್ನೂರಿ ಬಿನ್ನೆ ಶ್ರೀ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಬಾಲಿಕೆ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ತಲಪಾಡಿ. ಮೇರ್ಲಂಚನೆ ಧಾರ್ಮಿಕ ಕ್ಷೇತ್ರಡು ಮಸ್ತ್ ಬೇಲೆ ಮಲ್ತಿದ್ದೇರಿ ಎಂಕಲ್ನ ಈ ಏರಿಯಾಡು ಒಬ್ಬೇ ಒಂಜಿ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಹಾಪಣ್ಣ ಒಂಜಿ ಎಲ್ಲಿಯ ಮೀಟಿಂಗ್ ಹಾಪಣ್ಣ ಎಂಕ್ಲೆ ಮೋಹನ್ ದಾಸನ್ನ ಎತ್ತಲೆ ಕಾಪುಜಿ ಪಂಡ ಆರೊಂಜಿ ಕೆಲವು ಸಲಹೆ ಸೂಚನೆಯನ್ನು ಕೊಡ್ದು ಎಂಕಲ್ನ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರ್ಪಣಂಚಿನ ಒಂಜಿ ವ್ಯಕ್ತಿ. ಮೇರೆ ಹಿಂದೂ ಸಂಘಟನೆ ಒಂಜಿ ಬೆಲೆಪಾಯಿನಾರು ಅಂಚನೆ ಈ ಬೇರೆ ರಾಜಕೀಯವಾದ ಎಂಕ್ಲೆಗ್ ಎಲ್ಲಿಯಪ್ಪನಾಣೆ ಯಾಣ ಎಲ್ಲಿಯಪ್ಪನಾಣೆ ರಾಜಕೀಯವಾದ ಮಸ್ತ್ ಅನುಭವತ್ತಿನಾರು ಒಂಜಿ ಟೈಮುಡು ಬೇರೆ ಪಂಡ್ಲೆಕ್ಕ ಎಂಕಲ್ ಮಸ್ತ್ ಜವಣಿಯರು ಆರ್ನೊಟ್ಟಿಗೆ ಒಗ್ಗಟ್ಟಿಡಿತ್ತ ಹೂವೇ ಪ್ರತಿ ಒಂಜಿ ಕಾರ್ಯ ಹಾಪಣ್ಣ ಎಂಕ್ಲೆಗ್ ಮೋಂದ ಸನ್ನೆ ಪಂಡ್ಲೆಕ್ಕ ಅಂಚ ಎಡ್ಡೆ ಅನುಭವದ ವ್ಯಕ್ತಿ ಬೇರೆ ತಾಲೂಕದ ಪಂಚಾಯತ್ ಸದಸ್ಯರಾಗ್ತೀರಿ ಅಪಗಲಂಚನೆ ಎಂಕ್ಲಿ ಬೋಡಾಪಣ ಕೆಲವು ಎಲ್ಲೆಲ್ಲ ಈ ಊರದ ಬೇಲೆಗೆ ಸಹಕಾರ ಮಂತನಾರು ರೋಡ್ ದಾದಪ್ಪು ಅಥವಾ ಕೆಲವು ಸರ್ಕಾರದ ಸೌಕರ್ಯ ದಿಕ್ಕುನೇ ಎಂಕ್ಲಿಗೆ ಒದಗಿಸಿನಾರು. ಬೇರ್ಲ ದಾಲ ಒಂಜಿ ಎಂಕ್ಲ ಜನಕುಳ್ಳ ಭೇದ ಭಾವ ಇಜ್ಜಂದ ಒರೆಯಲ್ಲೆತ್ತದು ಪಾತೇರು ನಂಜಿ ವ್ಯಕ್ತಿ ಇನ್ನೆಂಕ್ಲ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡು ಮೇರುಲ್ಲೇರು ಮೆರೆಗಲ ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತ ಕೊರದು ಶ್ರೀಯುತ ಗಣೇಶ್ ಶೆಟ್ಟಿ ಸಾಂತ್ಯ ಗುತ್ತು ಬೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಲು ಪಂಡಕ್ಕೆ ಏನೊಂದುಲ್ಲ. ನನ್ನೂರಿ ಬಿನ್ನೆ ಪ್ರಭಾಕರ್ ಶೆಟ್ಟಿ ಕಿನ್ನೆ ಗೊತ್ತು ಮೇರ್ಲ ನಮ್ಮ ಹಿಂದೂ ಧಾರ್ಮಿಕ ಕಾರ್ಯಲೋಡು ಸಂಘಟನಾ ಸಂಸ್ಥೆಗೆ ಸಹಾಯ ಸಹಕಾರನು ಕೊರೊಂದು ಹಿಂದೂ ಧರ್ಮದ ಬಗ್ಗೆ ಬಹಳ ಪ್ರೀತಿತ್ತಿನ ಒಂಜಿ ವ್ಯಕ್ತಿ ಆರ್ಲ ಈ ಸಾಂತ್ಯ ಗುತ್ತದ ಒಂಜಿ ಸಂಬಂಧ ಇತ್ತಿನಾರು ಆರ್ಲ ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಿನ ಎಂಕಲ್ನ ಸಮಿತಿಯ ಸದಸ್ಯರಿಗೆ ಮಾತ್ರೆಗಳ ಭಾರಿ ಖುಷಿ ಇಟ್ಟುಲ್ಲ ಅರೆಗೆ ಮೇರೆಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಶ್ರೀಯುತ ಅವರಿಗೆ ರಘುರಾಮ ಆಳ್ವಾ ಸಂತೆ ಗೊತ್ತು ಬೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಲು ಪಂಡದಕ್ಕೆ ಏನೊಂದಿಲ್ಲ. ಪಿರೋರಿ ಬಿನ್ನೆ ಶ್ರೀ ನಾರಾಯಣ ಕಜೆ ವ್ಯವಸ್ಥಾಪಕರು ಕೇಶವ ಶಿಶು ಮಂದಿರ ಕಿನ್ಯ ಬೇರ್ನ ವಿಷಯಡು ನಮ್ಮ ದಾಲ ಪಂಪಲೆ ಗೆಜ್ಜಿ ದಾಯಕ ಬಂಡ ಪ್ರತಿ ಒಂಜಿ ಎಂಕ್ಲ ಫಂಕ್ಷನ್ ದಿಕ್ಕಲ್ಲ ಆರು ಎಂಕ್ಲ ಪಾತೇರ್ನಿ ಬೇತ ದಾಲಕ್ಕೇನು ಜೇರಿ ಈ ಎಂಚೊಲ್ಲಕ್ಕೇನು ಜೇರಿ ಆರು ಹಿಂದುತ್ವದ ಬಗ್ಗೆನೇ ಪಾತೇರ್ನಿ ಪ್ರತಿ ಒಂಜಿ ವಿಷಯ ಓಡೋದು ಕೇಂದ್ರಲ್ಲ ಆರು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಂಗೆ ಪಣೊಂದೇ ಉಪ್ಪೇರಿ ಬೇರೆ ಶಿಶು ಮಂದಿರ ಲಂಚನೆ ನವ ಜೋಡಿ ಕಾರ್ಯಕ್ರಮ ನವ ದಂಪತಿ ನೆಟ್ಲಂಚನೆ ನಂಗೊಂಜಿ ಸಂಸ್ಕಾರ ತಿಕ್ಕುನಂಚಿನ ಅವು ಒಂಜಿ ಕಾರ್ಯಕ್ರಮ ನಮ್ಮ ಸಂಸಾರಡು ಎಂಚೆ ನಡಪುಂಡು ಅಂಚಿನ ಒಂಜಿ ವಿಷಯನು ನಂಗೆ ತೆರಿಪಾದು ಸರಿದಾರಿಗೆ ಕೊಣಪುನಂಚಿನ ಬೊಕ್ಕೊಂಜಿ ನಮ್ಮ ಪೊಂಜಿ ಜೋಕುಲೆಗೆ ಪೊಣ್ಣು ಜೋಕುಲೆಗೆ
ಧರ್ಮ ಶಿಕ್ಷಣ ಅರೆ ನಿರಂತರ ನೆಕ್ ಪ್ರಯತ್ನ ಬರೋದಿಲ್ಲೇರಿ ಅಂಚನೆ ಜೋಕುಲ ಬಾಲಗೋಕುಲದ ಬಗ್ಗೆ ಅದಪ್ಪು ಆತನ ಅಪ್ಪಮ್ಮಗ ಒಂಜಿ ಎಂಚ ಜೋಕುಲು ಮರ್ಯಾದೆ ಕೊರೋಡು ಇಂಚಿನ ಮಾತ ವಿಷಯಲೋಡು ಸಮಾಜಕ್ಕೆ ಒಂಜಿ ಎಡ್ಡೆ ಕೆಲಸ ಮಂತಂತ ನಂಜಿನ ವ್ಯಕ್ತಿ ಬೇರೆ ಇನ್ನು ಎಂಕಲ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ಪಡಿ ನಂಚಿನ ಎಂಕಲ ಸಮಿತಿದಾಗಲಿ ಮಾತ್ರೆಗಳ ಭಾರಿ ಕುಚಿತ ವಿಷಯ ಮೇರೆಗೆ ಶ್ರೀಯುತರಿಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಶ್ರೀಯುತರಿಗೆ ಸತೀಶ್ ಶೆಟ್ಟಿ ಶಾಂತಿ ಹೊಸಮನೆ ಬೇರೆ ಶಾಲದ ಮೂಲಕ ಅವರಿಗೆ ಗೌರವಿಸಿಕೊಳ್ಳಕ್ಕೆ ಏನೊಂದು ಶ್ರೀಯುತ ನಾರಾಯಣ ಕಜ್ಜಿ. ನನ್ನೂರಿ ಬಿನ್ನೆ ಸುಧಾಕರ್ ಸಾಲ್ಯಾನ್ ನನೊಂಜಿ ಇನ್ನಿತ ಕಾರ್ಯಕ್ರಮದ ಬಿನ್ನೇರು ಸತ್ಯರಂಜನ್ ಮೇರ್ಲಂಜನೆ ಎಂಕಲ ಮಾರು ಜಾಗೆದ ಒಂಜಿ ಸಾಣದ ಬೇಲೆಡು ಬಾರಿ ಒಂಜಿ ಪೊರ್ಲುದ ಸಹಕಾರ ಕೊಡ್ದು ಬಾರಿ ಶೋಕದ ಒಂಜಿ ಅಲ್ತ ದೈವದ ಒಂಜಿ ಕೆಲಸ ಮಲ್ತದು ಈ ಊರುಡು ಪರಿಚಯನಾರು ಎಂಕ್ಲಿಗೆ ಮೇರ್ಲಂಚನೆ ಹಿಂದುತ್ವದ ಬಗ್ಗೆ ಹಿಂದೂ ಧರ್ಮದ ಬಗ್ಗೆ ಮಾತ್ರೆಗಳ ಒಂಜಿ ಬೋಡೇನಾರು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಸಹಾಯ ಸಹಕಾರ ಮಲ್ತೊಂದು ಎಡ್ಡೆ ಒಂಜಿ ವ್ಯಕ್ತಿ ಮೇರೆ ಸಜ್ಜನ ಸ್ವಭಾವದಾರು ಬೇರೆ ಎಂಕಲ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡುತ್ತಾರೆ ಬೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಬೇರೆಗೆ ನವೀನ್ ಸಾಂತ್ಯ ಬೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಿದ ಪಂಡಿಕೆನೊಂದುಲ್ಲೆ ಬೇರೆ ಸಮಿತಿದ ಸಂಘಟನಾ ಕಾರ್ಯದರ್ಶಿ ನನಂಜಿ ಬಿನ್ನೆರು ಎಂಗ್ಲ ಸಾಂತ್ಯ ಗುಟ್ಟದ ರಘುನಾಥ ಶೆಟ್ಟಿ ಬೇರೆ ಎಂಗ್ಲ ಸಾಂತ್ಯ ಗಡದ ಗುತ್ತದ ಗಡಿ ಬತ್ತಿನಾರು ದೈವ ಅನುಗ್ರಹ ಪಡೆಯಿನಾರು ಮೇರೆ ಎಂಕಲ ಊರೋಡು ಒವೇ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮದ ಬತ್ತಿನ ಮಲ್ಲ ಕಾರ್ಯಕ್ರಮ ಉಂಟ ರಗ್ಗೊಂಡೆ ಹೆಜ್ಜೆ ಅಂದನ ಒವೇ ಒಂಜಿ ಕಾರ್ಯಕ್ರಮ ಎಂಕಲ ಕೈತಲ್ದ ಊರು ಇಲ್ಲಡಿಜ್ಜಿ ಈ ಊರೋಡು ಸಾಂತ್ಯಾಡು ಪ್ರತಿ ಒಂಜಿ ಎಂಕಲ ಮೇರೆ ಎಂಕ್ಲೆಗೆ ಲೆಪ್ಪನೆ ಬೇರೆನೆ ಅಂಚಿನ ಒಂಜಿ ವ್ಯಕ್ತಿ ಬೇರೆ ಸಮಿತಿ ಇಡ್ಲಂಚೆನೆ ಗೌರವಾಧ್ಯಕ್ಷದ ಆರದ್ದು ಉಳ್ಳೇರು ಎಂಕಲ ಸಮಿತಿದ ಮೇರೆಗೆ ಎಂಕಲ ಸಂಘದ ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಮೇರೆಗೆ ಶ್ರೀಯುತ ಅಕ್ಷಯ್ ಶೆಟ್ಟಿ ಸಾಂತ್ಯ ಮೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಪಟ್ಟು ಏನೊಂದುಲ್ಲೆ ಮೊಕ್ಕರಿ ಬಿನ್ನೇರಿ ಎಂಕ್ಲೆಗೆ ಶ್ರೀ ನಾರಾಯಣ ಶೆಟ್ಟಿ ಕಿನ್ನೆಗುತ್ತು ಮೇರ್ಲ ಗಡಿ ಬತ್ತನಾರು ಕಿನ್ನೆ ಗ್ರಾಮಡು ಧಾರ್ಮಿಕ ಕೆಲಸ ಕಾರ್ಯಲೋಡು ಭಾಗವಹಿಸಿನಾರು ಅಂಚನೆ ಎಂಕ್ಲ ಸಾಂತ್ಯಾಡು ಒವೇ ಒಂಜಿ ಕಾರ್ಯಕ್ರಮ ಆಪಣ್ಣ ನಾರಾಯಣ ಶೆಟ್ಟಿ ಅತಿ ಅಗತ್ಯ ಮೇರ್ಲ ಎಂಕ್ಲ ಒಂಜಿ ಸಮಿತಿದ ಈ ಕಾರ್ಯಕ್ರಮ ಭಾಗವಹಿಸಿನ ಎಂಕ್ಲೆ ಭಾರಿ ಖುಷಿ ಆತಂಡೆ. ಮೇರೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ. ಮೇರೆಗೆ ಶ್ರೀಯುತ ಕೌಶಿಕ್ ಶೆಟ್ಟಿ ಸಾಂತ್ಯ ಗಡದ ಗುತ್ತು ಮೇರೆ ಶಾಲದ ಮೂಲಕ ಅವರನ್ನು ಗೌರವಿಸಲ್ಪಡೋದಕ್ಕೆ ಏನೊಂದುಲ್ಲೆ ಮೇರೆ ಸಮಿತಿದ ಸಕ್ರಿಯ ಕಾರ್ಯಕರ್ತರಾದ ಜಿನ್ಯ ದಿನದ ಪಕ್ಕ ಬಾರಿ ಬೇನೊಂದುಲ್ಲೆ ಮಸ್ತ್ ವರ್ಷದ ಪಕ್ಕ ಈ ಸಮಿತಿದ ಪಿರೋರಿ ಕೋಶಾಧಿಕಾರಿ ಆದುಲ್ಲೆ ಪಿರೋರಿ ಬಿನ್ನೆರು ಮೋಹನ್ ದಾಸ್ ಭಂಡಾರಿ ಸಾಂತ್ಯ ನೆತ್ತಿಲ ಬಾಲಿಕೆ ಯಾನೆ ದೇವಶೆಟ್ಟಿ ನೆತ್ತಿಲ ಬಾಲಿಕೆ ಮೇರ್ಲಾಂಚನೆ ನೆತ್ತಿಲ ಬಾಲಿಕೆದ ಗಡಿ ಬತ್ತನಾರು ಮೇರ್ಲಾಂಚನೆ ಮಸ್ತ್ ಧಾರ್ಮಿಕ ಕಾರ್ಯಕ್ರಮಡು ಭಾಗವಹಿಸಿದ್ದು ಅಕಲ ಒಂಜಿ ತರವಾಡ್ದ ಆ ಒಂಜಿ ದೈವ ದೇವರನ್ನ ಕೆಲಸಡ್ಲ ಮಸ್ತ್ ಭಾರಿ ಪೊರ್ಲು ಮಂತದ್ದು ನಂಗೆ ಲೋಕಕ್ಕೆ ಅರ್ಪಣೆ ಮಲ್ತದೇರು ಬೇರೆ ನೆತ್ತಿಲ ಬಾಲಿಕೆದ ಮನೆತನದ ಗೌರವ ಗೊಂಜಿ ಪುದರ್ ಪಡಿನಾರು ಆರ್ಲ ಎಂಕಲ ಒಂಜಿ ಸಮಿತಿಗೆ ಈ ಕಾರ್ಯಕ್ರಮ ಭಾಗವಹಿಸಿನ ಎಂಕಲ ಸಮಿತಿಯ ಸದಸ್ಯರಿಗೆ ಮಾತ್ರೆಗಳ ಭಾರಿ ಒಂಜಿ ಖುಷಿ ಆತಂಡೆ. ಶಿವತರಿಗೆ ಗೌರವಪೂರ್ವಕವಾದ ಸ್ವಾಗತ. ಬೇರೆಗೆ ಚರಣ್ ರಾಜ್ ಕುಲಾಲ್ ಸಾಂತ್ಯ ಬೇರೆ ಶಾಲದ ಮೂಲಕ ಗೌರವಿಸಿದ ಪನ್ನದಕ್ಕೆ ಏನೊಂದುಲ್ಲೆ ಅವೇ ರೀತಿ ಎಂಕಲ್ನ ಪ್ರೀತಿದ ಲೆಪ್ಪಗೂ ಪ್ರೀತಿ ಡೇ ಬೈದಿನ ಈ ಕಿನ್ಯ ಗ್ರಾಮದ ಅಂಚನೆ ಸಾಂತ್ಯದ ಅಂಚನೆ ಪರವಡ್ದಕ್ಲೆಗೆ
ಅಂಚನೆ ಎನ್ನ ಪ್ರೀತಿದ ಮಾತ ಬಂಧು ಭಗಿನಿಯರಿಗೆ ಅಂಚನೆ ಪುಟಾಣಿ ಜೋಕ್ಲೆಗೆ ಶ್ರೀ ದುರ್ಗಾ ಸೇವಾ ಸಮಿತಿದ ಮಾತ ಸದಸ್ಯರ ಪರವಾದ ಪ್ರೀತಿದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ಅಕ್ಲೆಗೆಲ್ಲ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಭಾಷಣಕ್ಕೂ ಚಿಕ್ಕದಿ ಒಂದಿಲ್ಲ. ಜೈ ಶ್ರೀರಾಮ್. ಧರ್ಮಸಭೆ ಓಲಗಾಯನ್ ಚಿತ್ತನ ಭಿನ್ನಾದಿಗೆ ಬರಟ್ಟೆ ತನ್ನ ಗಣ್ಯಾತಿ ಗಣ್ಯರೇ ಮೋಕೆಡೆ ಎದುಕೊನ್ನ ಪುರಂದರ ದೀಪ ಅರುಳಾದೆ ಕಾರ್ಯಕ್ರಮ ಆರಂಭ ಮನ್ಪುಂಚಿತನ ನಮ್ಮ ಒಂಜಿ ಸಂಪ್ರದಾಯ. ಅದೇ ರೀತಿ ಶ್ರೀ ದುರ್ಗಾ ಸೇವಾ ಸಮಿತಿ ಸಾಂತ್ಯ ಮುಂದೇತ 2ನೇ ವರ್ಷದ ಈ ಒಂಜಿ ಸಭಾ ಕಾರ್ಯಕ್ರಮನು ಈ ಒಂಜಿ ಲೇಸನೆ ದೀಪ ಪ್ರಜ್ವಲನ ಮೂಲಕ ಈ ಒಂಜಿ ದೀಪವನ್ನು ಅರ್ಲಾರುಳ್ಳೇರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಯ್ಯನ ಶ್ರೀಯುತ ಮೋಹನ್ ದಾಸ್ ರೈ ಸಾಂತ್ಯ ಗೊತ್ತು ಆಯ್ತ ಒಟ್ಟಿಗೆ ನಮ್ಮ ಇನ್ನಿತ ಈ ಒಂಜಿ ಧರ್ಮ ಚಾವಡ್ಡಿ ತಿಂಚಿತ್ತನ ಗಣ್ಯಾತಿ ಗಣ್ಯರೇ ಆರ್ನ ಒಟ್ಟಿಗೆ ಕೈ ಜೋಡಿಸೋಡು ಬಂದ ವಿನಂತಿ ಮಲ್ತೊಂದು ದೀಪ ಪ್ರಜ್ವಲನ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತ್ಯ ಗೊತ್ತು ಅಮೃತ ಅಸ್ತಾಡು ಅರಳಿನ ಚಿತ್ತನ ಈ ಒಂಜಿ ದೀಪ ನಂದಾ ದೀಪವಾದೆ ಬೆಳಗಡೆ ಈ ಒಂಜಿ ದೀಪ ಜಾನದ ಸಂಕೇತ ಆವಡೆ ದುರ್ಗಾ ಸೇವಾ ಸಮಿತಿಗೆ ನನಾತೆ ಬೇಲೆ ಮಲ್ಪಿನ ಚಿತ್ತನ ಒಂಜಿ ಶಕ್ತಿನೇ ಆ ದೇವರೇ ಅನುಗ್ರಹ ಮಲ್ಪಡು ಪಣಂದು ದೀಪ ಪ್ರಜ್ವಲ ಮಂತಿ ಚಿತ್ತನ ಮಾತ ಗಣ್ಯಾತಿ ಗಣ್ಯರಿಗಳ ದುರ್ಗಾ ಸೇವಾ ಸಮಿತಿಯ ಪ್ರವಾದೆ ಅನಂತನಂತ ಧನ್ಯವಾದ. ದೊಂಪದ ಬಲಿ ಜಾತ್ರೆಗೆ ಪೂರ್ವಭಾವಿಯಾದ ನಮ್ಮ ಕುಲೆಯಾಯಿನ ನಮ್ಮ ಶ್ರೀ ದುರ್ಗಾ ಸೇವಾ ಸಮಿತಿ ಸಾಂತ್ಯ ಮೊಗಲ್ನ 2ನೇ ವರ್ಷದ ಈ ಒಂಜಿ ಕಾರ್ಯಕ್ರಮಡು ಪೊರ್ಲುದ ಕಾರ್ಯಕ್ರಮಡು ನಮ್ಮವುಲ್ಲ ಹೆಚ್ಚ ಮೂಲು ಪಾತೆರುನ ಸಂದರ್ಭದ ಇಜ್ಜಿ ನಮ್ಮ ಈ ದುರ್ಗಾ ಸೇವಾ ಸಮಿತಿದ ನಮ್ಮನೇ ಜವನಿರು ನಮ್ಮ ಊರುಗುಲ ಒಂಜಿ ಸಮಿತಿ ಬೋರ್ಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಆವಡು ಎಡ್ಡೆಡ್ಡೆ ಕಾರ್ಯಲು ಆವಡು ಈ ಊರುಡ ಆಪುನ ಒಂಜಿ ಎಂಚಿನ ಒಂಜಿ ಎಲ್ಲಿಯ ಮಲ್ಲ ಕೆಲಸಲು ಕೈ ಜೋಡಿಸಾದು ಎಡ್ಡೆಡ್ಡೆ ಈ ಜವನಿರು ಪೂರ ಈ ಒಂಜಿ ಕಾರ್ಯಕ್ರಮನು ಹಮ್ಮೆಂದುಲ್ಲೇರು ಖಾಲಿ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆತು ನಮ್ಮ ಊರುಗ ಆಪುನ ರೋಡ್ ಆವಡು ಮಾತೆಟ್ಲಾಕಲು ಭಾಗವಹಿಸುದುಲ್ಲೇರು ಅಂಚಿತ್ತನ ಈ ದುರ್ಗಾ ಸೇವಾ ಸಮಿತಿದ ಮಾತ ಜವನರಿಗೆ ನನಾತ್ ಎಡ್ಡೆಡ್ಡೆ ಕಾರ್ಯ ಕೆಲಸನು ಮಲ್ಪುನ ಶಕ್ತಿನ ಕೊರಡು ಅಂದು ಪಂಡದು ನಮ್ಮ ಉಳ್ಳಾಲ್ದಿಡ ಬೊಕ್ಕ ನಮ್ಮ ಧರ್ಮದೈವಲ್ಡಕ್ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ರೀತಿಡು ನಡಪಡು ಪಂಡದು ನನೋರ ನಟ್ಟೊಂದು ಎನ್ನ 2 ಪಾತೆರಗು ಚಿಕ್ಕದಿ ವಿಶೇಷವಾದ ಇನ್ನಿತ ಈ ಒಂಜಿ ಸಭೆಟೆ ಧರ್ಮದ ಬಗ್ಗೆ ಒಂಜಾತೆ ನೆನಪು ಮುಟ್ಟಾವನ ಆ ಒಂಜಿ ಕಾರ್ಯನು ಮೂಲಕ ನಂಗೆ ಮಲ್ಪರವಲ್ಲಿರು ಶ್ರೀ ಶಿವಪ್ರಸಾದೆ ಮಲೆಬೆಟ್ಟು ಈ ಕಾರ್ಯಕ್ರಮಗೂ ಬತ್ತದ ಈ ಕಾರ್ಯಕ್ರಮಡು ಪಾತೆರಡು ನನಗ ಒಂಜಿ ಮೂಜಿ ಸಂಗತಿಲೇನು ಏನು ಉಲ್ಲೇಖ ಮಲ್ತೊಂದು ಪಾತೆರನ್ನು ಪ್ರಾರಂಭ ಮಲ್ಪೆ ಮಸ್ತ್ ಕಡೆಟ್ ಕಾರ್ಯಕ್ರಮದಲ್ಲಿ ಪೇರು ನಮ್ಮ ಬೋಧದ ನಮಗೆ ಗೊತ್ತಿತ್ನಾತ್ ಪಾತೆರುವ ಆ ಪಾತೆರನ ಸಂದರ್ಭಡು ಐದು ದುಂಬು ಆಪನ ಚಿತ್ನ ಕಾರ್ಯಕ್ರಮ ಗಮನಿಸನಾಗ ನಮ್ಮ ದಾದ ಪಾತೆರಡು ಪನ್ಪುನ ಏನು ಪ್ರಿಪೇರ್ ಮಲ್ಪಡೋದು ಮನಸ್ಸಿಗೆ ಹಾಕೊಂಡು ಮೂಲೈನ ಚಿತ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಕುಲ್ ಕೋರಿನ ಚಿತ್ನ ಆ ಕಾರ್ಯಕ್ರಮ ಬುಕ್ ಆಯ್ಕೆ ಮಲ್ತನ ಚಿತ್ನ ಪದ್ಯೋಲಾದಿಪ್ಪು ಸಂಗೀತಾದಿಪ್ಪು ಅತನ ಐಕ್ಯ ಮಲ್ತನ ಚಿತ್ನ ಹಿನ್ನೆಲೆ ಧ್ವನಿಯಾದಿಪ್ಪು ಐನ ಆ ಕಾಳಿಂಗನಾಡಿಯರ್ನ ಪದ್ಯೋಗ ಈ ರೀತಿಲ ಐಕೊಂಜಿ ಭರತನಾಟ್ಯ ಮಲ್ಪೋಲಿಯ ಅಂದು ಪನ್ಪುನ ರೀತಿಡು ಈ ಕಾರ್ಯಕ್ರಮ ಆ ಕಾರಣಕ್ಕೋಸ್ಕರ ಈ ಜಾಗದ ಈ ಪ್ರದೇಶದ ಜನಕಲ್ನ ಸಂಸ್ಕಾರದ ಚಟುವಟಿಕೆ ನಮ್ಮದಲ್ಲ ಪಂಡ್ರ ಇಜ್ಜ ಅನ್ನೋ ಚಿತ್ರ ಲೆಕ್ಕ ಕಾರ್ಯಕ್ರಮ ನಡತಂಡ್ರಿ ಎರಡನೇದಾದ ವೇದಿಕೆಡು ಮಸ್ತ್ ಜನ ಹಿರಿಯರನ್ನಿತ್ತೇರು ಆ ಹಿರಿಯರನ ಬಗ್ಗೆ ಪ್ರತಿವರಿಯ ಬಗ್ಗೆ ಪನ್ನಗಲ
ಮಸ್ತ್ ಜನ ಮಾಸ್ಟರ್ನಕ್ಲು ಕುಲೊಂದು ಜೋಕ್ಲೆಗ್ ರಿವಿಷನ್ ಕೊಡ್ದು ಅಸೈನ್ಮೆಂಟ್ ಸೆಮಿನಾರ್ ಕೊರನಂಚಿನ ಪರಿಸ್ಥಿತಿ ಎನ್ನ ಬರ್ತದೆ. ದಯವಿಟ್ಟು ಪ್ರತಿಯೊರಿಲ್ಲ ಎತ್ತ ಕಡೆ ಕಾರ್ಯಕ್ರಮಗಳಿಗೆ ಪೋನಾಗ ಒಂಜಿ 4 ಜನ ಸಹ ಕಾರ್ಯದರ್ಶಿನಕ್ಲು ಅಧ್ಯಕ್ಷರನಕ್ಲು ಕಾರ್ಯದರ್ಶಿಗಳು ಪೂರ ಅಕ್ಲೇ ಅಲ್ತಿಡೆ ಮುಟ್ಟ ಕುಲ್ದಿಪ್ಪೇರು ಅಂಚಿತನಪ್ಪ ಈ ಕಾರ್ಯಕ್ರಮ ಅಂಚಿನ ಸಂಘಟನೆದಾಗಲು ತಿರ್ತುಕುಲೊಂದು ನಮ್ಮ ಊರಿಗೂ ಈ ಪ್ರದೇಶಕ್ಕೆ ವರ್ಷಗಟ್ಟಲೆ ಹಿಡಿದಿಂಚಿ ಬೇಲೆ ಮಲ್ತದಿದ್ರು ಅಂಚಿತ್ನ ಈ ಜನಗಳಿಗೆ ಸಂಸ್ಕಾರ ಕೊರದಿದ್ರು ಅಂಚಿತ್ನ ಈ ಸಮಾಜ ತತ್ವನಾಗ ಸರಿ ದಾರಿಗೆ ಕೊನಪ್ನ ಅಂಚಿತ್ನ ಪರಿಕಲ್ಪನೆ ದೀವಂದ್ರ ಅಂಚಿತ್ನ ಹಿರಿಯರೇ ಈ ಲೈನ್ ಕುಲ್ಲದಪ್ಪನಾಗ ನಮ್ಮ ಪಂಡ್ರೆದಾಲ ಇಜ್ಜಿ ಇಂದು ಎನ್ನೆಂದು ನಿಗ್ಲೆ ಗೊತ್ತಿದ್ದ ಅಂಚಿತ್ನ ಸಂಗತಿ ಪ್ರತಿಯೊರಿಯಾಗ್ಲ ಗೊತ್ತಿತ್ತನವೇ ಏರ್ಲ ಏನು ನಿಗ್ಲೆ ಗೊತ್ತು ಜೀನ ಬರೋದಿಪ್ಪನತ್ತು ಗೊತ್ತಿತ್ತನೇನು ಒಂಜಾತ ನೆನಪು ಪ್ರಯತ್ನನೇ ಕೆಲವೇ ಕ್ಷಣಾಟ ಮಲ್ತದೆ ಮುಗಿತಂದಿಲ್ಲ. ಈ ಕಾರ್ಯಕ್ರಮಕ್ಕೂ ಬರಡು ನನಗ ಅಚಾನಕ್ ಏನಂಚಿತ್ನ ದೇವೇರ್ನ ಒಂಜಿ ಐಕೆ ಶಕ್ತಿ ಉಂಡು ಒಂದು ಯಾನೇನಿದೆ ಬರೀ ಕಾರ್ಯಕರ್ತೆ ಒಂಜರ ತಿಂಗಳು ತುಂಬು ಈ ಕಾರ್ಯಕ್ರಮ ಬರಡು ಒಂದು ಮಂಡೇರಿ ಕಾರ್ಯಕ್ರಮಕ್ಕೂ ಬರಡು ಬಂದ ಬುಕ್ಕ ಆಗಲ ಹಿಡಿದುಕ್ಕ ನೆನಪು ಮಲ್ಪಂಚಿತ್ನ ಪ್ರಯತ್ನ ಮಲ್ತಿದ್ದೀರಿ ಮುರಾನಿ ಶನಿವಾರ ದಾನಿ ಒರಿ ಕಾರ್ಯಕರ್ತರು ಮುಲ್ತಾರ ಫೋನ್ ಮಲ್ತದು ಎಲ್ಲಂಜಿ ಬರೋದಿಲ್ಲ ರತ್ತೀರಿ ಪನ್ನಗನೇ ಇಂಕ ಆಶ್ಚರ್ಯ ರಾಯನ್ ಮಂಡ 14ನೇ ತಾರೀಕು ಬೈಯಾಗ ಇಂಕ ಶಬರಿಮಲೆಗೆ ಟ್ರೈನ್ ಟಿಕೆಟ್ ಬುಕ್ ಆದಿತ್ತು. ಶಬರಿಮಲೆ ರಶ್ ನಿಗಲಿ ಪ್ರತಿಯೊಬ್ಬರ ಗೊತ್ತಿಪ್ಪು ಸಾಮಾಜಿಕ ಜಾಲತಾಣಗಳು ತುದೊಂದಿಪ್ಪಾರು ಅಂಚೆ ನಮ್ಮ ತಕ್ಷಣ ಟಿಕೆಟ್ ಅಂತ ಎತ್ತುದು ಏನು ಈ ಕಾರ್ಯಕ್ರಮ ಏಪ ಅಂದಾಗ ಈ ಕಾರ್ಯಕ್ರಮದ ದುಮ್ರಾನಿ ರಾತ್ರಿ 11 ಗಂಟೆಗೆ ಹೆಂಗೆ ಟ್ರೈನ್ ಟಿಕೆಟ್ ಆದಪ್ಪು ಇನ್ನು ಮಧ್ಯಾಹ್ನ ಏನು 10 ಗಂಟೆಗೆ ಬಂದು ಕುಡ್ಲಾಗ ಬಂದು ಮುಟ್ಟೋಡು ಬಂದು ಅಂಚಿನ ನನಗೆ ಗೊತ್ತಾಗ ಪಂಡ ಏನು ಯೋಚನೆ ಮಾಡ್ತನದ್ದು ಎಂಕಿ ಈ ಕಾರ್ಯಕ್ರಮ ಮರೆತು ಹೋಯಿನ ಕಾರಣಕ್ಕೋಸ್ಕರ ಮುಲ್ತ ಕಾರ್ಯಕರ್ತೆ ನಿರ್ಮಲ್ ಬಂದ ಕಾರಣಕ್ಕೋಸ್ಕರ ಏನು ಶಬರಿಮಲೆ ಕಾರ್ಯಕ್ರಮ ಫಿಕ್ಸ್ ಮಾಡ್ತಿದ್ದೆ ಇನ್ನು 10 ಗಂಟೆಗೆ ಬರ್ಮ ಟ್ರೈನ್ ಮಧ್ಯಾಹ್ನ ಬಂದು ಮುಟ್ಟುಂಡು ಊರಿಗೆ ಬೋದು ಸೀದಾ ಇದೇ ಕಾರ್ಯಕ್ರಮ ಬರ್ತೇವೆ ಮಂಡ ದೇವೇರ್ನೆಲ್ಲ ಐ ಕೊಂಚ ಅನುಗ್ರಹ ಉಂಡು ನಾನೇನಿದೆ. ಈ ಸಂದರ್ಭಗಳು ಧಾರ್ಮಿಕತೆ ಬಗ್ಗೆ ಹಿಂದುತ್ವದ ಬಗ್ಗೆ ದಾದನ ಪಾತೆರಡು ಒಂದು ಪಂಚಾಯತ್ನ ಸಂದರ್ಭಗಳು ಈ ರೀತಿಯ ಕಾರ್ಯಕ್ರಮಗಳು ನಮ್ಮ ಸಮಾಜದಲ್ಲಿ ದಾಯಗ ಆವಡು ಈ ಕಾರ್ಯಕ್ರಮದ ಅವಶ್ಯಕತೆ ಹೆಂಚಿನ ಪಂಪನೆ ಅವಲೋಕನ ಮಲ್ಪಂಚಿನ ಅವಶ್ಯಕತೆ ಉಂಟು. ನಮ್ಮ ಪ್ರತಿಯೊಬ್ಬರೆಲ್ಲ ಮನುಷ್ಯರು ನಮ್ಮ ಹಿರಿಯರ ನಕಲು ಈ ಜಾಗಲೇನು ಲೀಡ್ ಮಲ್ತೀರಿ ರೂಲ್ ಮಲ್ತೀರಿ ಇನಿ ಜವನೇರ ನಕಲು ಈ ಜಾಗದ ಹೆಂಚಿನ ಕಾರ್ಯಕ್ರಮ ಆವಡು ಅಂತ ತಗೋದಿಲ್ಲ. ನಾನೊಂದು 25 ವರ್ಷ ಬುಕ್ಕ ಇನಿ ಕಾರ್ಯಕ್ರಮ ಕೊರಿನ ಅಂಚಿತ್ನ ಡ್ಯಾನ್ಸ್ ಮಲ್ತಂಚೆ ಜೋಕುಲು ಈ ರೀತಿಯ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತೊಂದಿಪ್ಪು ಈ ಜಾಗದ ಕಾರ್ಯಕ್ರಮ ಆವಡು ಇಂಚ ಧಾರ್ಮಿಕತೆ ನಮ್ಮ ಒಟ್ಟು ಸೇರೋಡು ಬಂದ ಮುಖ್ಯ ಹೊರತು ಏರು ಮಲ್ಪೇರು ಬಂದ ಮುಖ್ಯ ಹತ್ತು. ಆ ಕಾರಣಕ್ಕೋಸ್ಕರ ಇನ್ನಿದ ಜೋಕುಲೆ ನಮ್ಮ ಮಸ್ತ್ ಸರ್ತಿ ಮನ್ಪ ಈ ಜೋಕುಲ ಬಗ್ಗೆ ಜೋಕುಲ ಬೇರೆ ಬೇರೆ ಕಾರ್ಯಕ್ರಮ ಜೋಕುಲ ಉಪದ್ರವ ಕೇಂದ್ರ ಮನ್ಪ ಆ ಜೋಕುಲ ಉಪದ್ರವ ಚೂರು ಉಂಟಲೆ ಆ ಜೋಕ್ಲೆ ಚೂರು ಪನ್ಲೆ ಆ ಜೋಕ್ಲೆ ಚೂರು ಬುದ್ಧಿ ಪನ್ಲೆ ಮುಂದೆ ಮಸ್ತ್ ಸರ್ತಿ ಮನ್ಪ ದಾಯಂದಂಡ ಇನಿ ಏರು ಜೋಕ್ಲು ಇಲ್ಲರ ಅವೇ 25 ವರ್ಷ ಬುಕ್ಕ ಒಂದೇ ಕುಡ್ಲದ ಹೂವ ಶಾಲೆದ ಪ್ರೊಫೆಸರ್ ಅದು ಪೇರು ಇನಿ ಏರು ಜೋಕ್ಲು ಇಲ್ಲರ ಅವೇ ಕುಡ್ಲದ ಪೊಲೀಸ್ ಆಫೀಸರ್ ನಕ ಅದು ಪೇರು ಇನಿ ಏರು ಜೋಕ್ಲು ಇಲ್ಲರ ಅಗಲೇ 34 ವರ್ಷ ಅನಾಗ ಈ ಭಾಗದ MLA ನಕಲ ಅದು ಪೇರು ಪಂಡ ಈ ಜೋಕುಲು ಸಾಮಾನ್ಯ ಜೋಕುಲು ನಮ್ಮ ಮಧ್ಯ ಹೊಡಿತನ ಚಿತ್ನಕಲು ಆತ ಅದ್ಭುತವಾದ ಬುಲೆವರೆಗೆ ದಾದ ಕಾರಣ ನಮ್ಮ ಪ್ರಶ್ನೆ ಮಲ್ಪನ ಸಂದರ್ಭ ನಮ್ಮ ಮನಸ್ಸು ಗೊತ್ತಾಪಡು ಪುಟ್ಟನಾಗ ಏರೆಗ್ಲ ಪುದರಿ ಪೂಜಿ ಏರ್ಲ ಆರು ಪುಟ್ಟಿಯರು ಮಾಸ್ಟರ್ ಪುಟ್ಟಿಯರು ಅದನ್ನ ಸ್ಪೋರ್ಟ್ಸ್ ಮ್ಯಾನ್ ಪುಟ್ಟಿಯರು ಅದನ್ನ ಅಧ್ಯಕ್ಷರು ಪುಟ್ಟಿಯರು ಏರ್ಲ ಮನ್ ಪುಟ್ಟಿಯರು ಒಂಜಿ ಬಾಲೆ ಪುಟ್ಟನು ಅನ್ಪ ಆ ಬಾಲೆ ಪುಟ್ಟನಂಚಿನ ಸಂದರ್ಭಡು ಆ ಬಾಲೆದ ಇಲ್ಲಡೆ ನಮ್ಮ ಬೋಪ ಏರ್ಲ ಪುದರ್ಗೆ ದಯಮಾಡಿ ಪುದರದ ಇದಿ ಪೂಜೆ ಬಾಲೆ ಶೋಕೊಂಡು ಅಂಚೆಂಚನ್ ತೂದು ನಮ್ಮ ಇಲ್ಲಡೆ ಬರ್ಪ ಒಂಜಾದ ಸಮಯ ಬುಕ್ಕ ಪುದರ್ನದು ಇಪ್ಪುಡು ಪುದರ್ನಿದ ಬಾಲೆ ತನ್ನ ಜೀವನ ಮುಗಿತಂದು ಬರ್ಪುಂಡು ಎಲ್ಪ 85 ಸೊನ್ಪನ 100 ವರ್ಷನಾಗ ಆ ವ್ಯಕ್ತಿ ತೀರುವೇರು ತೀರ್ದ ಬೆಟ್ಟಿಗೆ ಆ ತೀರಿನ ಸಂದರ್ಭಡ್ಲ 6ನೇ ನಮ್ಮ ಬೋಪ ಅತನ ತೀರಿನ ಸಂದರ್ಭಡ್ಲ ಅಕ್ಲೇ ನಮ್ಮ ಸ್ಮರಣೆ ಮಲ್ಪ ಆ ಸ್ಮರಣೆ ಮಲ್ಪನ ಸಂದರ್ಭಡು ನಮ್ಮ ಪನ್ಪ ಆರ್ನ ಪುದರ್ಲೇನು ಅನ್ಪ ಪಂಡ ಪುಟ್ಟನಾಗ ಪುದರಿಜ್ಜಿ ಉಸಿರುಂಡು ಸೈನಾಗ ಉಸಿರಿಜ್ಜಿ ಪುದರುಂಡು ಆ ಪುದರ ಎಡ್ಡಿನ ಹಾಲ ಪಂಪನೆತ ಮಿತ್ತು ಆ ವ್ಯಕ್ತಿದ ಜೀವನ ನಮ್ಮ ಒಂಜಿ ವಾಕ್ಯಡ ಬರೆಯುವಲ್ಲಿ ಮತ್ಸರ್ತಿ ಮನ್ಪ ಶಾ ಆಯ ಸೈತನ ಎಡ್ಡನ ಸೈತನ ಸಂಭ್ರಮಾಚರಣೆ ಮಲ್ಪೇರು ಮುರಾಣಿ
ಒಂಜಿ ಬಾರಿ ಮಲ್ಲ ಭಯೋತ್ಪಾದಕ್ಕೆ ಪಾಕಿಸ್ತಾನ ಅಪರಿಚಿತ ವ್ಯಕ್ತಿಲ ಹಾಕ್ಯಾರ ನಮ್ಮ ಸುದ್ದಿಗೆ ನಾವು ಮಸ್ತ್ ಜನ ಪಂಡ್ರ ಶುರು ಮಾಡಿದ್ರೆ ಸೈತನ ಇಟ್ಟಾಂಡೆ ಆ ಏಪನ ಪೋಡಿತ್ತು ಆ ಏತ ಜನಕ್ಕೆ ಉಪದ್ರವಲ್ ತಿಪ್ಪಿ ಏತ ಜನ ಬಾಳು ಹಾಳವಲ್ ತಿಪ್ಪಿ ಏತಿಲ್ಲಡೆ ಸೂಕೊಡ್ ತಿಪ್ಪಿ ಏತ ಜನಗಳನ್ನು ಸಮಸ್ಯೆಗೆ ನೂಕು ತಿಪ್ಪಿ ಆ ಸೈತನ ಎಡ್ಡೆ ನಮ್ಮ ಪನ್ಪ ಅವೇ ರೀತಿ ಕೆಲವು ವ್ಯಕ್ತಿಗಳ ಬಗ್ಗೆ ಶಾಕ್ ಹೆಂಗ್ ತಡೆರತಿ ಒಂದಿಜ್ಜಿ ಆರು ತೀರಿಯರ ಏತ ಸಮಯ ನಲ್ಲ ಬದುಕೊಡಿತನಾರು ಹಾರಂಚಿನ ಅಗತ್ಯ ಉಂಟು ಕೂಡ ಕೂಡ ಪುಟ್ಟದು ಬರಡು ಇಂಚಿತ್ನೆಲ್ಲ ನಮ್ಮ ಪನ್ಪ ಮಂಡ ಎಲ್ಪ ವರ್ಷೋಡು ಪುದರಿಜ್ಜಂದಂಚಿದೊಂಜಿ ಬಾಲೆ ಸತ್ಯ ಸುಳ್ಳು ಧರ್ಮ ಅಧರ್ಮ ಸತ್ಯ ಅಸತ್ಯ ಗೊತ್ತಿಜ್ಜಂದಂಚಿದ್ದ ಬಾಲೆ ಎಲ್ಪ 85 ವರ್ಷೋಡು ತೀರ್ದು ತನ್ನ ಜೀವನ ಮುಗಿದದ್ದು ಬೋಪನಂಚಿದ್ದ ಸಂದರ್ಭಡು ದಯಗೆ ಈ ರೀತಿಯ ರಡ್ಡು ಕ್ವಶನ್ ಬರ್ಪಡೊಂದು ಕೇಂದ್ರ ನಮ್ಮ ಕೊಂಜಾತ್ ಜನ ಪುದರ ಬಂಡದ ಬೆಟ್ಟಿಗೆ ಜನಕ್ಕೆಲ್ಲ ನಮಗೆ ಸ್ಮರಣೆ ಬರ್ಬೋದು ಸ್ವಾಮಿ ವಿವೇಕಾನಂದರ ಬಂಡಿ ಬೆಟ್ಟಿಗೆ ನಮಗೊಂದು ಎತ್ತರವೈನ ಚಿತ್ನ ನಿಲುವಂಗಿದ ಸನ್ಯಾಸಿನ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಪಡು ನಾರಾಯಣ ಗುರುಕುಲ ಒಂದು ಬಂಡಿ ಬೆಟ್ಟಿಗೆ ಒಂಜಿ ಅತ್ಯಂತ ಸಾಧು ಸ್ವಭಾವನ ಸಂತೆರ್ನ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಪುಂಡು ಮಹಾತ್ಮ ಗಾಂಧೀಜಿ ಬಂಡಿ ಬೆಟ್ಟಿಗೆ ಕೈಟ್ ಕೋಲ್ಪತದ ಚಿತ್ರ ಒರಿಸಿ ಹಿರಿಯ ಸ್ವಾತಂತ್ರ್ಯ ಹೋರಾಟಗಾರರ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಪುಂಡು ಸುಭಾಷ್ ಚಂದ್ರ ಬೋಸ್ ಒಂದು ಬಂಡಿ ಬೆಟ್ಟಿಗೆ ಆರ್ಮಿದ ಡ್ರೆಸ್ ಬಾರ್ದ ಚಿತ್ರ ಆರ್ಮಿ ಆಫೀಸರ್ನ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಪುಂಡು ಮೊಗಲೇರ ನಮ್ಮ ಸಂಬಂಧಗ್ಲತ್ತೆ ನಮ್ಮ ಕುಟುಂಬದಾಗ್ಲತ್ತೆ ಅದನ್ನ ನಮ್ಮಕ್ಕ ಜಾಗ ಮಲ್ತು ಕೊಡ್ತಾನಾಗ್ಲತ್ತೆ ನಂಕದಲ್ಲಿ ಎಜುಕೇಶನ್ ಕೊಡ್ತಾನಾಗ್ಲತ್ತೆ ಮೊಗಲು ಏರು ಪನ್ಪಂಚಿನ ಪರಿಕಲ್ಪನೆ ಅಡೆಗೆ ಉಂಟದು ರಡ್ನೆದರ ಜನಕ್ಲೇನು ಆಲೋಚನೆ ಮಲ್ಪ ನಮಗೆ ಆಗಲ್ಲ ಚಿತ್ರನ ಕಣ್ಣೆದುರು ಬರ್ಕೊಂಡು ವೀರಪ್ಪನೊಂದು ಬಂಡಿ ಬೆಟ್ಟಿಗೆ ಕೈಟೊಂಜಿ ಗನ್ನು ಪದದ ಚಿತ್ರ ಸನಕಲು ದೇಹದ ವ್ಯಕ್ತಿನ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಕೊಂಡು ಪ್ರಭಾಕರನ್ ಮಂಡಿ ಬೆಟ್ಟಿಗೆ LTT ದವರಿ ನಾಯಕನ ಚಿತ್ರ ನಮ್ಮ ಕಣ್ಣೆದುರು ಬರ್ಕೊಂಡು ಅಡಾಲ್ಫ್ ಹಿಟ್ಲರ್ ಮಂಡಿ ಬೆಟ್ಟಿಗೆ ಅವರಿನ ಚಿತ್ರ ನಮ್ಮ ಕಣ್ಣೆದುರಿಗೆ ಬರ್ಕೊಂಡು ಈ ರೀತಿ ಈ ರಡ್ಡು ಜನಕ್ಕಲ್ಲ ರಡ್ಡು ಸಾಧಿಲ್ಲ ದಾದಂದು ಗೆಂಡ ಏರು ಸಮಾಜಕ್ಕೆ ಎಡ್ಡೆ ಮಲ್ತೇನಾ ಏರು ಸಮಾಜಕ್ಕೆ ಮಾರ್ಗದರ್ಶನ ಮಲ್ತೇನಾ ಏರು ಸಮಾಜ ಸರಿಸಾದಿಗೆ ಬೋರ್ಡು ಬಂದ ಸಮಾಜಕ್ಕೆ ಕಲ್ಪಯನ ಅಕಲು ತೀರ್ದು ಏತ್ತು ವರ್ಷ ನಮ್ಮ ಮನಸ್ಸು ಡುಪ್ಪೇರು ಅಕಲು ಎಡ್ಡೆ ಮಲ್ತನ ಕಾರಣಕ್ಕೋಸ್ಕರ ಅಕಲ ಬುದ್ಧಲ್ಲಿ ನಮ್ಮ ಜೋಕ್ಲಿಗೆ ದೀಪ ಅವೇ ರೀತಿ ಏರು ನಮಗೆ ಅನ್ಯಾಯ ಮಲ್ತೇರ ಏರು ಮನುಕುಲಕ್ಕೆ ನಾಶಕ್ಕೋಸ್ಕರ ಬೇಲೆ ಮಲ್ತೇರ ಏರು ಅಧರ್ಮನ ಪದೊಂದೇ ನಡತೇರ ಏರು ಸತ್ಯನೇ ಸುಳ್ಳುನೇ ಪದೊಂದು ಜೀವನ ಮಲ್ತೇರ ಏರು ದೌರ್ಜನ್ಯನೇ ಜೀವನ ಅಂತ ಇನ್ನೇರ ಅಕಲ್ನ ಬುಧರ್ ಪಂಡಿ ಬೇಟಿಗೆ ನಮ್ಮ ಮನಸ್ಸಿಗೆ ಅಕಲ ಚಿತ್ರನ ಬತ್ತರಿಂದ ನಾಡಲ್ಲ ಅಕಲೇನು ಏರೆಲ್ಲ ನಮ್ಮ ಆದರ್ಶ ನಮ್ಮದೇ ತುಂಜ ನಮ್ಮ ಸರ್ ಯೋಚನೆ ಮಲ್ಪಡತ್ತಂದ್ರೆ ಎಲ್ಲಿಯ ಜೋಕ್ಲೇಡ್ದು ಬತ್ತಿನ ಹಿಡಿದು ಮಲ್ಲಕಲ್ ನಡೆ ಮುಟ್ಟ ಈ ರೀತಿಯ ಬದಲಾವಣೆ ಕಾಲಘಟ್ಟಾಡು ಎಂಚ ಬದಲಾವಣೆ ಪ್ರಶ್ನೆ ಪತ್ರ ಗಂಡ ಈ ರೀತಿಯ ಕಾರ್ಯಕ್ರಮಗಳು ದಾಯ ಓಡು ಬಂದ ಪ್ರಶ್ನೆ ಬರ್ಪಡು ಮುರಮರನ್ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ನಮ್ಮ ಆಚರಣೆ ಮಲ್ತ ಬಾರಿ ಮಲ್ಲ ಪ್ರಮಾಣದ ಜೋಕ್ಲೆಗೆ ಶ್ರೀಕೃಷ್ಣ ವೇಷಾಲನೆ ಬೇರೆ ಬೇರೆ ಸಂಭ್ರಮದ ಕಾರ್ಯಕ್ರಮ ಮಲ್ತ ಮುರಾಣಿ ನಮ್ಮ ಚೌತಿದ ಕಾರ್ಯಕ್ರಮ ಮಲ್ತ ನಮ್ಮ ದೀಪಾವಳಿ ಕಾರ್ಯಕ್ರಮ ನವರಾತ್ರಿ ಕಾರ್ಯಕ್ರಮ ಮಲ್ತ ಈತ ಕಾರ್ಯಕ್ರಮ ಮಲ್ತ ಇಪ್ಪನ ಸಂದರ್ಭಡು ನಿಜವಾಗಿ ಉದ್ದೇಶ ಹಂಚಿನ ಕೇವಲ DJ ಬಾರ್ದು ನಲಿಪರೆಗೋಸ್ಕರ ಮಾತ್ರನ ಅದನ್ನ ಬಗೆ ಬಗೆದ ತಿಂಡಿ ಮಲ್ತು ತಿಂಡ್ರೆಗೋಸ್ಕರ ಮಾತ್ರನ ಅದನ್ನ ಬೇತಾದ ಜಾಲಿ ಮಲ್ಪರ ಮಾತ್ರನ ಅದನ್ನ ಐತ ಮೂಲಭೂತವೈನ ಸಂಗತಿ ದಾದ ಉಂಡಾದ ನಮ್ಮ ಪರಿಕಲ್ಪನೆ ಮಲ್ತರಂದು ಕೇಂಡ ಒಂಜಿ ಜೀವನ ನಮ್ಮ ಒಂಜಿ ಆರಾಧನೆ ಮಲ್ಪ ಒಂಜಿ ಸಿಸ್ಟಮ್ ಉಂಡು ರಡ್ಡದ ಅನುಕರಣೆ ಮಲ್ಪ ಒಂಜಿ ಸಿಸ್ಟಮ್ ಉಂಡು ನಮ್ಮ ದೇವರನ ಆರಾಧನೆ ಮಾತ್ರ ಮಲ್ಪ ಮತ್ತೆ ಅನುಕರಣೆ ಮಲ್ಪಡು ದೇವರ ವಿಚಾರದ ಅನುಕರಣೆ ಮಲ್ಪಡು ಆ ಕಾರಣಕ್ಕೋಸ್ಕರ ಜೋಕುಲ್ನ ಪ್ರಾಯಡು ಟೀನೇಜ್ ಮನ್ಪೇರಿ 13 ಸುರಾದ 19 ಮುಟ್ಟ ಬರ್ಪಡು 11 12 ಆದ 13 19 ಮುಟ್ಟ ಐಕೆ ಟೀನೇಜ್ ಬಂಚಿತ್ನ ಕಾಲಘಟ್ಟ ನಮ್ಮ ಪ್ರತಿವರ್ಲ ಹಿರಿಯರ್ ಇತ್ತನಾಕ್ಲಿ ಏತೇ ಮಲ್ಲಕಲ್ಲ ಈ ಟೀನೇಜ್ನ ಫೇಸ್ ಮಲ್ತದೆ ನಮ್ಮ ಮಿತ್ ಬತ್ನ ಈ ಪ್ರಾಯಡು ಆ ಜೋಗ್ಲೆಗೆ ವಾ ರೀತಿಯ ಸಂಸ್ಕಾರ ನಮ್ಮ ಕೊರ್ಪನ ಐತಾಧಾರದ ಮಿತ್ ಮುಂದಿನ ಪ್ರಜೆ ಆದ ಮುಂದಿನ ಭವಿಷ್ಯ ಆದ ಆ ಜೋಕುಲ್ ರೂಪುಗುರು ಪ್ರಚಿತ ಸಂಗತಿ ನಮಗೆ ಪ್ರತಿವರಿಗೆಲ್ಲ ಗೊತ್ತಿಪ್ಪೋಡು ಏತೇ ಮಲ್ಲ ಮಹಾಪುರುಷರ್ನಕ್ಲ ಏತೇ ಮಲ್ಲ ಚಿಂತಾಕೇರ್ನಕ್ಲ ವೇದಿಕೆ ಗಣ್ಯರೇ ಗಣ್ಯರೇ ಪ್ರತಿವರಿಲ್ಲ ಇನಿ ಮಲಮಲ್ಲ ಸಾಧನೆ ಮಲ್ತೀರಿ ಮಲಮಲ್ಲ ಸಕ್ಸಸ್ಫುಲ್ ಪರ್ಸನ್ ಆತೇರಂದ ಅಂಡ ಐಗೆ ಕಾರಣ ಆ 13 ವರ್ಷದ್ದು 14 ವರ್ಷದ್ದು ಮಲ್ತನಂಚಿದ್ದ ಜೀವನ ವ್ಯವಸ್ಥೆ ಅಕಲ್ ದೇತನಂಚಿದ್ದ ನಿರ್ಣಯ ಕೋಲ್ಕತ್ತಾದ ಒಂಜಿ ಬೀದಿಡು ಒಂಜಿ ಅಪ್ಪೆಲ ಒಂಜಿ ಬಾಲೆಲ ಕುದುರೆದ ಗಾಡಿಡು ಬೋದಿಪ್ಪೇರಿ ಆ ಗಾಡಿಡು ಬೋದಿತ್ತಿನ ಸಂದರ್ಭಡು ಮಸ್ತ್ ಪ್ರಶ್ನೆಲೇನೆ ಜನಕ್ಕೂ ನಮ್ಮ ಜೋಕುಳ್ಳಕೇನುವ ನಿಗಲ್ ದಾದಾಪರ್ ಇರ್ ಮಲ್ಲಾನಗ ದಾದಾಪರ್ ಮಸ್ತ್ ಜನ ಕೇನೊಂದಿಪ್ಪ ನಮ್ಮ ಎಂಗ್ಲೆಗ್ಲ ಶಾಲೆಡು ಎಂಗ್ಲ ಮಾಸ್ಟರ್ ಕೇನೋ ದೊಡ್ಡವರಾದ್ಮೇಲೆ ನೀವು ಎಂತ ಆಗ್ತೀರಿ ಕೇನೋ ಅಂತೀರಿ ಏನು ರಪ್ಪ ಬಂದಂತೆ ಗೌರ್ಮೆಂಟ್ ಬಸ್ ಡ್ರೈವರ್ ಆಪೆ ಮಾಡೋದು ದಯ ಗೌರ್ಮೆಂಟ್ ಬಸ್ ಡ್ರೈವರ್ ಬಂದ ಎಂಗ್ಲ ಊರು ಭಯಂಕರ ಟರ್ನಲು ಆ ತಿರ್ಗಾವನ ಅಂಚಿದ್ನ ಗೇರ್
ಏರ್ಪಾಡು ನಾ ತುದು ಎನ್ನ ರೋಲ್ ಮಾಡೆಲ್ ಅದು ಗೌರ್ಮೆಂಟ್ ಬಸ್ ಡ್ರೈವರ್ ಓದಿತ್ತೆ ಮುರನೆ ಎಲೆಕ್ಷನ್ ಬೆಳ್ತಂಗಡ್ಡ ಒಂಜಿ ಅದು ಬೇಲೆ ಮಲ್ಪನಾಗ ಒಂಜಿ ಸಂಗತಿ ಗೊತ್ತಾಂಡು ಈಗಲ ಬೆಳ್ತಂಗಡದ ಶಾಸಕರು ಎಲ್ಲಿಯಪ್ಪನಾಗ ಆಗಲ್ಲ ಅಮ್ಮಕ್ಕೆ ಏನೋ ಅಂತೀರಿಗೆ ಇದು ದಾದಾ ಪರ್ಮಗ ಅಪಗಾರ ಪನೊಂತೇರಿಗೆ ಏನು ಅಮೆರಿಕದ ಅಧ್ಯಕ್ಷ ಬಿಲ್ ಕ್ಲಿಂಟನ್ ಆಪೆ ಮಾಡಿದೆ ದಯಗೆ ಬಿಲ್ ಕ್ಲಿಂಟನ್ ಮಾಡಿ ಆ ಟೈಮ್ ಅಮೆರಿಕದ ಅಧ್ಯಕ್ಷರ ಬಿಲ್ ಕ್ಲಿಂಟನ್ ನಮ್ಮ ಊರಿನ ಪೂರ ರೇಡಿಯೋ ಬಿಲ್ ಕ್ಲಿಂಟನ್ ಸುದ್ದಿಲು ಬರಂತೀನಿ ಅದಕ್ಕೆ ಆರು ಬಿಲ್ ಕ್ಲಿಂಟನ್ ಆಯ್ಜೇರಿ ಎಂಗೆಲ್ಲ ಊರಿಗೆ ಮಾತ್ರ ಕ್ಲಿಂಟನ್ ಕನಾತೀರಿ ಆ ರೀತಿಯ ಅಭಿವೃದ್ಧಿದ ಬೇಲೆನೆ ಮಲ್ತೀರಿ ಈ ರೀತಿ ಜೋಕುಲೆಗೆ ಪ್ರಶ್ನೆನಕ್ಕೆ ಏನು ಗೊತ್ತಿಲ್ಲ ಈ ಅಪ್ಪೆ ಈ ಕುದುರೆ ಬೋಪನ ಚಿನ್ನ ಗಾಡಿ ಇಡ್ಬೋನಾಗ ಅಪ್ಪೆಗೆ ಪ್ರಶ್ನೆ ಕೇಳು ಬಾಬಾ ನೀರು ದಾದಾ ಪರಮಲ್ಲ ನಾಗಂದು ಅಪ್ಪಗ ಆ ಬಾಲೆ ಬಂದ್ಬಿಡಿಗೆ ಎದುರುಡೋರಿಗೆ ಕುದುರೆ ಗಿಡ್ತಂದು ಆಯಲಕ್ಕೆ ಏನು ಗಿಡ್ಪೆ ಅದು ಏನು ಅವೇ ರೀತಿಯ ಕುದುರೆ ಗಿಡ್ಪೆ ಅಂತ ಬಾಲೆ ಅಪ್ಪೆ ಬಂದ್ಬಿಡಿಗೆ ನಮ್ಮ ಪೂರಕ್ಲ ಫಿಕ್ಸ್ ಆದಪ್ಪ ಇಂಜಿನಿಯರ್ ಅವರು ಡಾಕ್ಟರ್ ಅವರು ನಂಗೆ ಮಲ್ಲನೆ ಐಡಿಯಲ್ ಇಪ್ಪನ ಅಂಚನಲ್ಲ ಈ ಬಾಲಂಚ ಪಂಡಿವೆಟ್ಟಿಗೆ ಅಪ್ಪೆಗೆ ಹೊರ ಶಾಕಾಂಡು ಸುಧಾರಿಸ ಒಂದು ಸೀದಾ ಅಪ್ಪ ಇಲ್ಲಡ್ಲೆತ್ತಾತದು ಒಂಜಿ ಚಿತ್ರಧ್ವಜ ಅವನಿಗೆ ಎಂಚಂಡ ಮಲ್ತ ಏನು ಕುದುರೆನೇ ಗಿಡ್ಪೋಡು ಆ ರೀತಿಯ ಕುದುರೆ ನನ್ನಾಗ ಶ್ರೀಕೃಷ್ಣೆ ಅರ್ಜುನ ಬೋಧನೆ ಮಾಡ್ತ ಗೀತೆದ ಒಂಜಿ ಸಾರ ಎತ್ತನ ಚಿತ್ನ ಏಳು ಕುದುರೆಲು ಅರ್ಜುನನ ರಥೊಟ್ಟು ಉಂದುನ ಚಿತ್ನ ಕುದುರೆ ಧರ್ಮದ ಕುದುರೆನ ಗಿಡ್ಪೋಡು ಆ ಧರ್ಮದ ಕುದುರೆ ಗಿಡ್ಪನ ಚಿತ್ನ ಶ್ರೀಕೃಷ್ಣನ ಚಿತ್ನ ಸಾರಥಿ ಯಾವಡು ಆ ಬಾಲೆಗೆ ಮಂಡೇರಿಗೆ ಆ ಬಾಲೆಗೆ ಪನ್ಯ ಪರಿಣಾಮವಾದ ಆ ಬಾಲ ನಿರಂತರವಾದ ಸಮಾಜದ ಬೇಲೆ ಬರೀ ಹಿಂದೂ ಸಮಾಜಕ್ಕೋಸ್ಕರ ಬೇಲೆ ಮಾಡ್ತಾರೆ ಇಡೀ ಜಗತ್ತಡೆ ಹಿಂದೂ ಸಮಾಜ ಪಸರಿಸ್ತಾರೆ ಆರೇನು ಸ್ವಾಮಿ ವಿವೇಕಾನಂದ ನಮ್ಮ ಪೂಜೆ ಮಲ್ಪ ಆರ್ ನಮ್ಮ ಕುಟುಂಬದಾರತ್ತೆ 14ನೇ ವರ್ಷನಾಗ ಒಂದು ಎಲ್ಲಿ ಹುಡುಗಿ ಸ್ವಾತಂತ್ರ್ಯ ಹೋರಾಟದ ಬಾರಿ ಮಲ್ಲ ಹೋರಾಟ ನಡೆದಿದ್ದ ಸಂದರ್ಭ ಹಾಗಾಗಿ ಸ್ವಾತಂತ್ರ್ಯ ಹೋರಾಟಗಾರರು ಏರು ಎಂಚಿನಂದೇ ಗೊತ್ತುಜ್ಜೆ ಆ ಸಂದರ್ಭಡು ಒಂಜಾತು ಜನ ಸ್ವಾತಂತ್ರ್ಯ ಹೋರಾಟ ಚಳವಳಿ ಮಲ್ತೊಂದಿದ್ದಾರೆ ಕಾಶಿದ ಬೀದಿಡೆ ಬರೋದಿಪ್ಪು ಚಳವಳಿ ಬ್ರಿಟಿಷ್ ಅಧಿಕಾರಿಗಳಾಗಲಿ ಆ ಹುಡುಗ ಆ ಸ್ವಾತಂತ್ರ್ಯ ಹೋರಾಟಗಾರರ ಮಿತ್ತು ಲಾಟಿನ ದೊನ್ನೆಡೆ ಆಕರಿಸ ಮಲ್ಪೇರು ಆಕಿ ಬೆಟ್ಟಿಗೆ ಆ ಹುಡುಗಿ ತೂವೊಂದುಲ್ಲೆ ಕೈಟ್ ಪದೊಂದಿದ್ದ ಚಿತ್ತ ಒಂಜಿ ಅಜ್ಜರ ಎದುರು ಕೈಟ್ ಒಂಜಿ ಬಾವುಟ ಪದೊಂದಿಪ್ಪೇರು ಆ ಬಾವುಟದ ಅಜ್ಜರಿಗೆ ಹಾಕದ ಆ ಬಾವುಟ ತಿರ್ತುಬೂರು ಬೇಟೆ ಗೊತ್ತಪ್ಪ ಒಂದು ಬ್ರಿಟಿಷರು ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರ ಹಾಕೋದಿಪ್ಪ ಅಂದ ಆ ಬಾಲೆಗೆ ಅಂದಜ ಬೇಟೆ ಕೈಟಿದ ನಜ್ಜಿದ ಒಂಜಿ ಕಲ್ಲನೆ ನೇರ ಬ್ರಿಟಿಷ್ ಅಧಿಕಾರನ ಮಂಡೆಗೆ ಹಾಕುವೆ ನೆತ್ತೆರ ಚೆಲ್ಲ ಅಂತ ತಿರ್ತುಬೂರ್ನು ಆ ಬಾಲೆನ ಗಿಡ್ಪರಸ್ ಅಧಿಕಾರಿ ಎಲ್ಲಿಯ ಬಾಲೆ ಏತ ಸಮಯ ಅಂತ ಬಲಿಪು ಬಲ್ತು ಒಂಜಿ ಕೊಡು ತಿಕ್ಕಿಂಡು ಲಾಸ್ಟ್ಗೆ ಕೋರ್ಟ್ ಕೊನ ತುಂತವೇರಿ ಜಡ್ಜಿ ಆ ಬಾಲೆಡ ಪ್ರಶ್ನೆಗೆ ನಿನ್ನ ಪುದರೆಂಚಿನ ಬಂದ ಆ ಬಾಲೆ ಮನ್ಪೆ ಯಾನ ಆಜಾದ್ ನಿನ್ನ ಪುದರ ಆಜಾದ್ ನಿನ್ನ ಇಲ್ಲವು ಎನ್ನ ಇಲ್ಲಿ ಸೆರೆಮನೆ ನಿಗಲೇ ನಾನು ಜೈಲು ಮಾಡುವರು ಅದಕ್ಕೋಸ್ಕರ ಇನ್ನು ಸೆರೆಮನೆ ನಿನ್ನ ಉದ್ದೇಶ ಎಂಚಿನ ಎನ್ನ ಉದ್ದೇಶ ಸ್ವಾತಂತ್ರ್ಯ ಆ ಸ್ವಾತಂತ್ರ್ಯಕ್ಕೋಸ್ಕರ ಬೇಲೆ ಮಲ್ಪೆ ಅಂದ್ರೆ ಆ ಹುಡುಗಿ ಬನ್ಪಿ 14 ಪೆಟ್ಟು ಕೊರ್ಪೆರಾಗಿ ಭಾರತ್ ಮಾತಾಗೆ ಜೈ ಒಂದೇ ಮಾತಾಡ ಘೋಷಣೆ ಮಾಡುವೆ ಕಟ್ಟ ಕಡೆದಾದ ಆ ಬಾಲೆ ಆ ಬ್ರಿಟಿಷ್ ಅಧಿಕಾರ ಚಾಲೆಂಜ್ ಮಲ್ಪಿ ಏನ ನಿಗಲು ಬಿಡೊಂದಿಲ್ಲ ಇಲ್ಲಿ ಬಾಲೆ ಬಂದದ್ದು ಅಂಚಂಡಲ್ಲ ಎನ್ನ ಬಾಲೆ ಪ್ರಾಯೋಗ ಎನ್ನ ಬಾಡಿಗೆ ಮಾತ್ರ ಬಾಲೆ ಏನು ಸಂಕಲ್ಪ ಮಲ್ತೊಂದಿಲ್ಲ ಏನು ಸ್ವಾತಂತ್ರ್ಯವಾದೇ ಯಾನು ಒರಿಪೆ ಏನ ವಾ ಕಾರಣ ಬಂಧಿಸೋರು ಸಾಧ್ಯಜಿ ಭಾರತದ ಸ್ವಾತಂತ್ರ್ಯಕ್ಕೋಸ್ಕರ ಹೋರಾಟ ಮಲ್ಪೆ ಅಂದ್ರೆ 14ನೇ ವರ್ಷೋಡು ಆ ಹುಡುಗಿಯ ತೀರ್ಮಾನ ಮಲ್ತೆ ಆಯನೇ ಚಂದ್ರಶೇಖರ್ ಆಜಾದ್ ಇಡೀ ದೇಶದ ಸ್ವಾತಂತ್ರ್ಯ ಯೋಚನೆ ಮಾಡ್ಬಿಡು ಆ ತೀರ್ಮಾನದಾಗ ಆಯನ ಪ್ರಾಯ 14ನೇ ವರ್ಷ ಒಂದು ಕಡೆ ಆದಿಲ್ ಶಾಹಿ ಮುಘಲ್ ಶಾಹಿ ಕುತುಬ್ ಶಾಹಿ ನಿಜಾಮ್ ಶಾಹಿ ಬರೀ ಶಾಹಿ ಇಡೀ ಊರುಡು ಇಸ್ಲಾಂದ ಆಕ್ರಮಣ ಭದ್ರಂಚಿತ್ನ ಇಸ್ಲಾಮಿ ರಾಜರ್ನಗಲಿ ದೇವಸ್ಥಾನದ ಮಂದಿರದ ದರ್ತ ಮಾಡಿದೆ ಐನ ಪ್ರತಿಯೊಂದೆಲ್ಲ ಅಗಲ ಪಲ್ಲಿದ ಮುಟ್ಟಲೇನು ಮಾಲ್ತೊಂದಿದ್ದೇವೆ ಪೆತ್ತಲನ್ನು ಕರ್ತೊಂದಿದ್ದಾರೆ ಪುನ್ನಲ ಮಿದ್ದು ದರ್ಜನೆ ಮಾಡ್ತವ್ರು ಈ ಸಂದರ್ಭಗಳು ದಾದಾಜಿ ಕೊಂಡದೇವರ ಮಾರ್ಗದರ್ಶನಡು ಎಲ್ಲಿಯ ಹುಡುಗಿಯವರಿ ತೀರ್ಮಾನ ಮಲ್ಪಿ ಅಪ್ಪೆ ಜೀಜಾಬಾಯಿ ಬಂದ್ಬಿಡು ಎದುರಿದ ಕೋಟೆನ ಗೆಂದು ಕೊರಡು ಅಂಡದು ಎಲ್ಲಿಯ ತೀರ್ಮಾನ ಸಂಕಲ್ಪ ಮಲ್ಪೆ ಹಿಂದವಿ ಸಾಮ್ರಾಜ್ಯನ ಸ್ಥಾಪನೆ ಮಲ್ಪೆ ಹೋರಾಟ ಮಲ್ಪೆ ಆ ಹೋರಾಟ ಮಲ್ತನ ಚಿತ್ನ 14ನೇ ವರ್ಷದ ಆ ಬಾಲನೆ ಛತ್ರಪತಿ ಶಿವಾಜಿ ಮಹಾರಾಜ್ ನಮಗೆ ಪ್ರತಿಯೊರಿಯಾಗಲು ಗೊತ್ತುಂಡು ಪಂಡ ಈ ಟೀನೇಜ್ ಬಂದ ಏತ ಮಹತ್ವಪೂರ್ಣವಾದ ಚಿತ್ನ ಸಂಗತಿ ಬಂದ ನಮಗೆ ಗೊತ್ತಿಪ್ಪೋಡು ಆ ಕಾರಣಕ್ಕೋಸ್ಕರ ಜೋಕುಲೆಗೆ ಈ ಸಂದರ್ಭ ನಮ್ಮ ವಾ ರೀತಿಯ ಸಂಸ್ಕಾರ ಕೊರ್ಪ ಆಯ್ತು ಆಧಾರದ ಮಿತ್ತು ನೆಕ್ಸ್ಟ್ ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಬಂದ್ಬೇರಿ ಬುಲೆನಾಗ ದೈ ಆಯ್ತು ಸಿರಿಟಿದು ಬನೋಲಿಗೆ ಅವು ಮಿತ್ತಿಗೆ ಮಲ್ಲಾಪುಣ ಎಡ್ಡಾಪುಣ ಬಂದದ್ದು ಅವೇ ರೀತಿ ಆ ರೀತಿಯ ಜೋಕ್ಲಿಗೆ ಸಂಸ್ಕಾರ ಗೊತ್ತಿದ್ದ ಅವಶ್ಯಕತೆ ಉಂಟು ಅದಕ್ಕೋಸ್ಕರ ನಮ್ಮ ಪ್ರತಿಯೊಬ್ಬರೆಲ್ಲ ಈ ರೀತಿಯ ಕಾರ್ಯಕ್ರಮಗಳು ಚಟುವಟಿಕೆ ನಾವು ಭಾಗವಹಿಸೋದು ಬಂದ ಪರಿಕಲ್ಪನೆ ಆಧಾರದ ಮಿತ್ತು ನಾವು ಮೂಜಿ ಸಂಘಟನೆಯಲ್ಲಿ ಯೋಚನೆ ಮಲ್ಪಡಾತದೆ ಈ ಸಮಾಜಡು ಸಂಘ ಪರಿವಾರ ಸಂಘಟನೆಯಲ್ಲಿ ಕಾರಣ ಸುನ್ಪತ್ತೆನ್ಮ ವರ್ಷದಿಚ್ಚಿ ಪರ್ಮನೆಂಟ್ ಸೊಲ್ಯೂಷನ್ ಟೆಂಪರರಿ ಸೊಲ್ಯೂಷನ್ ಅಂತ ಪರ್ಮನೆಂಟ್ ಆಯ್ನಂಚಿನ ಸೊಲ್ಯೂಷನ್ ಕೊರಡು ಈ ಸಮಾಜದ ಮಧ್ಯೆ ನಮ್ಮ ಯೋಚನೆ ಮಲ್ತೊಂದು ಮಸ್ತ್ ಜನ ಕಾರ್ಯಕರ್ತರು ಇಡೀ ದೇಶದ ಬೇಲೆ ಮಲ್ತೊಂದಿಲ್ಲ ನಮ್ಮ ಯಥಾ ಜನ ಕಾರ್ಯಕರ್ತರ ಬೇಲೆ ಮಲ್ತೊಂದಿಲ್ಲ ನಮ್ಮ ಗೊತ್ತಿಪ್ಪಡು ಪರ್ಮನೆಂಟ್ ಸೊಲ್ಯೂಷನ್ ಮಂಡ ಇಂಚಿನ ಮಾಡುತ್ತೆ ಗೋವು ನಮ್ಮ ಪ್ರೀತಿ ಮಲ್ಪ ಗೋವು ನಮ್ಮ ಅಪ್ಪನ ತೀರ್ಮಾನ ಮಲ್ಪ ಇನ್ನು ಗೋವನ್ನು
ಆತನ ನಮ್ಮ ಏತ ಜನ ಕಾರ್ಯಕರ್ತರು ರೋಡ್ ಸೈಡ್ ಉಂಟುದು ಓಲೋಲು ಪೋಪನಾಚಿಂದ ಪೆತ್ತಲೆನ ಅಡ್ಡಬಾರ್ದು ಕೇಸಲೇನು ಮಾಡೋದು ಗಡಿಪಾರ ಒಂದು ಇಡೀ ಜಿಲ್ಲೆ ನಮ್ಮ ಯೋಚನೆ ಮಲ್ಪಡಾತಂದ್ರೆ ಅಕಲ ಇಲ್ಲದ ಪೆತ್ತಾಗ ಒಂಜಿ ಕಟ್ಟ ಬಜಿರಿ ಬಾರ್ದಾರ ಗೊತ್ತುಜ್ಜಿ ಓಲೋ ಒಂಜಿ ಕೋಟಿ ಪೋಪನಾಚಿಂದ ಪೆತ್ತನ ರಕ್ಷಣೆ ಮಲ್ಪಡ ಕಮಿಟ್ಮೆಂಟ್ ನಮ್ಮ ಕಾರ್ಯಕರ್ತರಿಗೊಂಡು ಆ ಕಾರ್ಯಕರ್ತ ಇಲ್ಲಿ ಬಿಡ್ದು ಬೇಲೆ ಮಲ್ತೆ ಹಿಂದೂ ಸಮಾಜ ಬೇಲೆ ಮಲ್ತ ಕಾರಣಕ್ಕೋಸ್ಕರ ಗಡಿಪಾರ ಒಂದು ಈ ಸಂದರ್ಭ ನಮ್ಮ ಯೋಚನೆ ಮಲ್ಪಡಾತಂದ್ರೆ ಅಕಲಿಗೆ ಪೆತ್ತನ ಕೊಡ್ತಾನೆ ಏರು ಮಾಡಿದ್ವಿ ಆಗಲೇ ಪೆತ್ತನ ಕೊಡ್ತಾನೆ ಏರು ನಮ್ಮ ಯೋಚನೆ ಮಾಡ್ಕೊಂಡು 99% ಪೆತ್ತನ ಸಾಂಕುಣ ಹಿಂದುಲೆ ಅಂಚನೆ ಈ ಹಿಂದುಲು ಪೆತ್ತಲೆ ದಾಯಗೊರಿಯರಿ ಪಂಪೆ ನಮ್ಮ ಯೋಚನೆ ಮಾಡ್ಪಡಾತಂದ್ರೆ ನಮ್ಮ ಏತಾ ಜನ ಕಾರ್ಯಕರ್ತರ ಮೂಲಿತ್ತಿನಾಗಲ್ದ 5,000 10,000 25,000 ಕೊರ್ಪೆ ನಂಡಲ್ಲ ಪೆತ್ತನ ಕೊರ್ಪು ಜೀವನ ಮಂಚಿದ್ದ ಮನಸ್ಥಿತಿ ನಮ್ಮಡುಂದಂಡ ಆ ಪೆತ್ತನ ಕೊರ್ಪನ ಮನಸ್ಥಿತಿ ಆ ರೀತಿ ನಮ್ಮ ಯೋಚನೆ ಮಾಡ್ಪಡಾತಂದ್ರೆ ಆ ಕಾರಣಕ್ಕೋಸ್ಕರ ಅಕ್ಲು ಪ್ರತಿವರಿಯಲ್ಲ ಹಿಂದುತ್ವ ಚಟುವಟಿಕೆ ಬೇರೆ ಚಟುವಟಿಕೆ ಅಂಚಿದ್ನ ಪೆತ್ತ ಕೊರ್ಪನಾಗ್ಲೆಲ್ಲ ಸೇರ್ಸೋ ಒಂದು ಆಕಲ ಮಾನಸಿಕತೆಯನ್ನು ಪರ್ಮನೆಂಟ್ ಆದ ಬದಲಾವಣೆ ಮಾಡ್ಪಂಚಿದ ಅವಶ್ಯಕತೆ ಉಂಟು ಆ ಕಾರಣಕ್ಕೋಸ್ಕರ ನಮ್ಮ ಪ್ರತಿಯೊಬ್ಬರ ಸಮಾಜದ ಬೇಲೆ ಮಾರ್ಪಡಾತಂದ್ರೆ ಅವೇ ರೀತಿ ನಮಗೆ ಗೊತ್ತಿಪ್ಪ ಮತಾಂತರ ಮಾಡ್ಪಂಚಿದ ಚಟುವಟಿಕೆ ಹಿಂದೂ ಸಮಾಜದ ಕೈತ ಒಂಜಿ ಮುಷ್ಟಿ ಇತ್ಲಕ ಹಿಂದೂ ಸಮಾಜ ಮಾಡೋದು ನೆಟ್ಟಿದ್ದಂಚಿದ್ನ ಒಂಜಿ ಬಿರಲುಲ್ಲ ಒಂಜಿ ಗಂಟಲ್ಲ ಒಂಜಿ ಜಾತಿ ಇತ್ತಿಲಕ ಒಂಜಿ ಕೈಟ್ ಒಂಜಿ ಬಿರಳು ಚಪ್ಪಲದ ಸೌಂಡ್ ಬರ್ಪುಜಿ ಒಂಜಿ ಬಿರಳವರೆಗೆ ಹಾಕೊಂಡ ಬೇನಾಪುಜಿ ಅವೇ ಮುಷ್ಟಿಪಾತ ಹಾಕೊಂಡ ಎದುರ್ದಾಯನ ಮುಸುಂಡು ದರಿವು ಅವೇ ರೀತಿ ಹಿಂದೂ ಸಮಾಜ ಎಂಚಾದಗೆಂಡ ಒಂದು ಮುಷ್ಟಿ ಇತ್ತಿಲೇಕ ಈ ಜಾತಿ ಬಂದಂಚಿದ್ದ ಬಿರಳು ನಮ್ಮ ಉಳ್ಳಾಡಿದ್ದಂಚಿದ್ದ ಭೇದ ಭಾವ ಏನು ಮಲ್ಲ ಏಲೆಲ್ಲೇ ಬಂದಂಚಿದ್ದ ಮನೋಭಾವನೆ ಬದಲಾವಣೆ ಮಾಡ್ತದೆ ಒಟ್ಟಾದ ನಮ್ಮ ಒಂಜಾದ ಉಂಟುಂಡ ಜಗತ್ತದ ಒವೇ ಒಂಜಿ ಶಕ್ತಿಲು ಹಿಂದೂ ಸಮಾಜನ ಭಾರತ ದೇಶನೇ ಪಂದೇರ ಸಾಧ್ಯ ಜೀವನ ಬಂಚಿದ್ನ ಯೋಚನೆ ನಮ್ಮ ಪ್ರತಿಯೊಬ್ಬರಲ್ಲಿ ಮಲ್ಪಂಚಿನ ಅವಶ್ಯಕತೆ ಉಂಟು ಅದಕ್ಕೋಸ್ಕರ ಮತಾಂತರದ ಬಗ್ಗೆ ನಮ್ಮ ಪ್ರತಿಯೊಬ್ಬರಲ್ಲಿ ಮಲ್ಪ ಹೇಗೆ ಮತಾಂತರ ಆದಲೇ ದುಡ್ಡುಗೆ ಮತಾಂತರ ಆದಲೇ ಬೇತೆಗೆ ಮತಾಂತರ ಆದಲೇ ಮಾಡುತ್ತೆ ನಮ್ಮ ಯೋಚನೆ ಮಲ್ಪಡಾತಂದ್ರೆ ನಮ್ಮ ಮಧ್ಯವರ್ತಿನ ಚಿತ್ನ ಏತ ಬಂದುಲೇನೆ ಯಥಾ ವರ್ಷಂಡಲ್ಲ ನಮ್ಮ ಅಸ್ಪೃಶ್ಯತೆ ಬಂದ ಕಾರಣಕ್ಕೋಸ್ಕರ ನಮ್ಮ ಪಿದೈ ದಿವೋದಲ್ಲ ಸಮಾಜದ ಮಧ್ಯಡು ಯೋಚನೆ ಮಲ್ಪಡಾತನ ಬಾರಿ ಗಂಭೀರವಾದ ಬರೀ ಕವಿ ಬಾರಿ ಸುಂದರವಾದ ಬರಣಿಸವಿ ಕುಡಿಯುವ ಜಲ ಉಸಿರಾಡುವ ಗಾಳಿ ನಡೆದಾಡುವ ನೆಲ ನಮ್ಮದೊಂದೇ ನಮ್ಮ ಶರೀರದ ಕಣಕಣಗಳಲ್ಲೂ ಹರಿಯುವ ನೆತ್ತರು ತಾನೊಂದೇ ಎಂದು ಕವಿ ಒಂಜಿ ಸಾಲ್ಡ್ ಮನ್ಪೆ ಜಾತಿ ಹೀನನ ಮನೆಯ ಜ್ಯೋತಿತ ಹೀನವೇ ಜಾತಿ ವಿಜಾತಿ ಬೇಡ ದೇವನುಲಿ ದಾತನೇ ಜಾತ ಸರ್ವಜ್ಞಂದು ಕುಡರಿ ಕವಿ ಮನ್ಪೆ ಅವನಾರವ ಅನ್ನದಿರಯ್ಯ ಅವನಮ್ಮ ಅನ್ನಿರಯ್ಯ ಕುಡಲ ಸಂಗಮ ದೇವಂದ ಬಸವಣ್ಣೇರ್ ಮನ್ಪೆ ಕುಲವೆಂದು ಒಡೆದಾಡಿದಿರಿ ನಿಮ್ಮ ಕುಲವ ನೆಲೆಯದೇನಾದರೂ ಬಲ್ಲಿರ ಅಂದು ಕನಕದಾಸರ ಮನ್ಪೇರಿ ನಾರಾಯಣ ಗುರುಗಳು ಮನ್ಪೇರಿ ಒಂದೇ ಧರ್ಮ ಒಂದೇ ಮತ ಒಂದೇ ಬಂದ ಒಂದೇ ದೇವರ ಮನ್ಪೇರಿ ಅಸ್ಪೃಶ್ಯತೆ ವಿರುದ್ಧ ನಿರಂತರವಾದ ಹೋರಾಟ ಮಲ್ಪೇರಿ ನಮ್ಮ ಮುರಳಿ ನಾಗರ ಪಂಚಮಿನ ಆಚರಣೆ ಮಲ್ತ ನಾಗೆ ನಾವು ತುಳುನಾಡದ ಅವನಿ ಎಮೋಷನ್ ಅವು ಪ್ರತಿ ವರಿಯಗಳ ನಾಗನ ಜೊತೆ ಸಂಬಂಧ ಉಂಟು ಮಂಜುನಾಥನ ಪೂಜೆ ಮಲ್ಪೇರ ಕಟೀಲ್ದಪ್ಪನ ಪೂಜೆ ಮಲ್ಪೇರ ಪುರಲ್ದಪ್ಪನ ಪೂಜೆ ಮಲ್ಪೇರ ಗಣಪತಿನ ಪೂಜೆ ಏರು ಪೂಜೆ ಮಲ್ಪನಾಗ್ಲಾಗ್ಲ ಒಂಜಿ ನಾಗೆ ಪ್ರತಿಯೊಂದು ಇಲ್ಲಡೆಗಳುಂಟು ಪ್ರತಿಯೊಂದು ಸಮಾಜದ ಮಧ್ಯಗಳುಂಟು ಆ ನಾಗೆ ಅವು ಇಟ್ಟಾಂಡ ಪೋನಾಗ ಅವು ಆ ಜಾತ್ಯಗಳ ತೋಟ ಒಂದು ಈ ಜಾತ್ಯಗಳ ತೋಟ ಅವು ಆಯನ ಇಲ್ಲ ಈ ಇಲ್ಲ ಒಯ್ಲ್ ನಾವು ಲೆಕ್ಕ ಮಾಡಿಜಿ ನಾಗೆ ಪ್ರತಿಯೊರಿಯನ ಇಲ್ಲಡೆ ಹೋಗ್ಬಿಡು ಆ ನಾಗಾಗ ಬಾಡಿನ ಮಂಜಲ್ನ ಏರು ಬಿಲೆತ್ತಾರೆ ಗೊತ್ತುಜ್ಜಿ ಏರು ಪೊಡಿ ಮಲ್ತಾರೆ ಗೊತ್ತುಜ್ಜಿ ಏರು ಈಟು ಬಾರ್ದಾರೆ ಗೊತ್ತುಜ್ಜಿ ಏರು ಮಾಡದೇ ಇರೋದು ಗೊತ್ತುಜ್ಜಿ ಐಕ್ ಬಾರ್ದಂಚಿದ್ದ ಪೇರದ ಪೆತ್ತ ಕಪ್ಪ ಬೋಲ್ದ ಗೊತ್ತುಜ್ಜಿ ಏರಗಲ ಆ ದೇವರಿಗೆ ಗೊತ್ತುಜ್ಜಿ ಅಂಚಿದ್ದ ಜಾತಿದ ವ್ಯವಸ್ಥೆಲು ಅಸ್ಪೃಶ್ಯತೆ ಬಂದಂಚಿದ್ನ ಅತ್ಯಂತ ನಿಕೃಷ್ಟమైన ವ್ಯವಸ್ಥೆ ನಮಕ್ಕದಾಯ ಬಂದ ಆಲೋಚನೆ ಮಲ್ಪಂಚಿದ ಅವಶ್ಯಕತೆ ಉಂಟು ಆ ಕಾರಣಕ್ಕೋಸ್ಕರ ನಮ್ಮ ಪ್ರತಿಯೊಬ್ಬರಿಲ್ಲ ನಾವೆಲ್ಲ ಹಿಂದೂ ನಾವೆಲ್ಲ ಒಂದು ನಾವೆಲ್ಲ ಬಂದು ಬಂದ ಹಿಂದೂ ಸಮಾಜ ಸೌಲಭ್ಯ ಮಾತ್ರ ಬಂದತ್ತೆ ನಮ್ಮ ಮನಸ್ಸ ಉಲೈಡು ಅಸ್ಪೃಶ್ಯತೆ ಒಲ ದೇವಸ್ಥಾನ ಒಲ ಗುಡಿ ಗುಂಡಾರಲ್ಲೇಡು ಒಲ ಮಲ್ಲ ಬಿಲ್ಡಿಂಗ್ ಲೆಡತ್ತೆ ಕಣ್ಣು ಮುಚ್ಚಿದ ನಮ್ಮ ಮನಸ್ಸುಲೈ ಹೊರ ಅವಲೋಕನ ಮಲ್ತಂದ ನಮ್ಮ ಮನಸ್ಸುಲೈಡ್ ಇಪ್ನ ಆ ಮನಸ್ಸುಲೈಡ್ ಬುರ್ಚಂದೈನೆ ಆ ಕೀಳು ಮನೋಭಾವನೆ ನಮ್ಮ ದೆತ್ತು ದಕ್ಕನ ಅಂಚಿದ್ನ ಅವಶ್ಯಕತೆ ಉಂಟು ಅಂಚಿದ್ನ ಅವಶ್ಯಕತೆ ಇತ್ತಿಂದ ನಮ್ಮ ಪ್ರತಿಯೊಬ್ಬರು ಒಗ್ಗಟ್ಟಾಂಡ ಈ ಮತಾಂತರಕ್ಕೆ ಶಾಶ್ವತವೈನಂಚಿದ್ದ ಪರಿಹಾರನು ಕೊರ್ಲಿ ಏರೇವರಿ ಫಾದರ್ ಬತ್ತು ಎಂಗಲಿನ ಬತ್ತು 10,000 ಕೊರ್ಪೆ ಬಂದ ಮತಾಂತರ ಅಬ್ಜಿಯರೆ ಪುಲಿತನ ವೇದಿಕೆ ನಮ್ಮ ಕಾರ್ಯಕರ್ತರ ನಡೆ 1 ಲಕ್ಷ ಕೊರ್ಪೆ ಬಂದ ಮತಾಂತರ ಅಬ್ಜಿ ಒರಿ ಸಾಮಾನ್ಯ ಹಿಂದೂ ದಾಯ ಮತಾಂತರ ಆವುದಿಲ್ಲ ಕೇವಲ ದುಡ್ಡು ಕಾಂದ್ಕೆಂಡ ಎಂಗಲಿಲ್ಲದ ಇಟ್ಟು ಯಥಾ ಜನ ಸಾಯ್ಬೇರ್ ನಕುಲ್ಲೇರಿ ತಿಂಡ್ರ ಗತಿ ಇತ್ತಜಿ ಓಲೋಲ ಬೋನು ತೆರಬೇಲೆಗೆ ಭಾರಿ ಭಂಗ ಬರ್ತದೆ ಮಿತ್ತು ಬರದು ಹಾಕ್ಲಿ ಏರ್ಲ ಮತಾಂತರ ಆತಜಿಯರು ಎನ್ನವರಿ ಕ್ಲಾಸ್ಮೇಟ್ ಅವ್ರಿಗೆ ವಿಲ್ಫ್ರೆಡ್ ಅಂದ್ರಲಿ ಆಯ್ನ ಅಮ್ಮೇರಿ ಇತ್ತೆಲ್ಲ ಉಜಿರೆಡೆ ಅಂಗಡೆ ಬೋದು ಗೋನಿ ತುಂಬೊಂದುಲ್ಲೇರಿ ಇತ್ತೆಲ್ಲ ಹಾಕಲ್ಲ ಗೋಡೆಗೆ ಒಂಜಿ ಗೋನಿ ಸಿಮೆಂಟ್ ಬುರ್ದು ಜಾಕಲ್ಲ ಇಲ್ಲಡೆಗೆ ಒಂಜಿ ಕಾವಿ ಬುರ್ದು ಜಿ ಹಾಕಲು ಮತಾಂತರ ಆತಜಿಯರು ನಮ್ಮ ಯೋಚನೆ ಮಲ್ಪಡಾತನೆ ಪರ್ಮನೆಂಟ್ ಸೊಲ್ಯೂಷನ್ ಬಂಡ ಈತಿ ಹಿರಿಯರ ಪನ್ಯ ಏನು ಬಂಡತ 8 ಜನ ಮಹಾಪುರುಷರ ಪನ್ಯ ಪ್ರತಿಯೊಂದಿಲ್ಲ ನಮ್ಮ ಜೀವನ ಪರ್ಮನೆಂಟ್ ಅವಲೋಕನ ಮಲ್ಪಂಚಿದ್ನ ಅವಶ್ಯಕತೆ ನಮ್ಮ ಪ್ರತಿಯೊಬ್ಬರಿಗೂ ಉಂಡು ಬರ್ಪಂಚಿದ ಸಂಗತಿ ಈ ಸಂದರ್ಭ ಅನ್ನೋದಿಲ್ಲ
ಲವ್ ಜಿಹಾದ ಬಗ್ಗೆ ನಮಗೇನು ಬಾರಿ ಮಲ್ಲ ಪ್ರಮಾಣ ನಡತೊಂದುಂಡು ಒಂದು ಕೇರಳದ ಬೇತೆ ಬೇತೆ ಐಕ್ ಬೋರ್ ಮಸ್ತ್ ಪಿಕ್ಚರ್ಲು ಬರಬೈದ ನಮ್ಮ ಒಂದು ಸರ್ತಿ ಯೋಚನೆ ಮಲ್ಪಡಾತಂದ್ರೆ ನಮ್ಮ ಜೋಕುಲೆಗೆ ಸಂಸ್ಕಾರ ಕೊಟ್ಟು ಚೂರು ತತ್ತನಂದ ದಾದಾಪುಂಡು ಮನ್ಪಂಚಿತ ಪರಿಸ್ಥಿತಿಲು ಏತ ಸರ್ತಿ ಇಂಕ್ಲಿಗೆ ಫೋನ್ ಬರ್ಪುಂಡು ಕುಡ್ಲಾರ್ದೇರ ಒಂಜಿ ಬೇರೆ ನೊಟ್ಟು ಕೊರ್ತಿ ಪುಣ್ಣು ಬಿಡತ್ತೇಳು ಅಳ್ಳು ಬಿಡತ್ತೇಳು ಮೂಲು ಬಿಡತ್ತೇಳು ಬಂಡದು ಎಂಗ್ಲ ಜವನಿ ಇರಬಹುದು ಅಡ್ಡವಾಟ ರೋಡ್ ಓಲೋಲು ಪೂರ ಬಸ್ಕ್ಲೇನ ಪೂರ ಉಂತದು ಆ ಅಡ್ಡವಾಟದ ಹೈವೇಟಿಗೆ ಆಗಲ ಇಲ್ಲಡೆ ಸುದ್ದಿ ಮುಟ್ಟಿ ಬೇಟಿಗೆ ಫಸ್ಟ್ ಪನ್ಪುಣನೆ ಎಂಜ ಮಂಡ ಆ ಬಜರಂಗದ ಆ ಸಂಘಟನೆದಾಗಲಿ ನಮ್ಮ ತೂಯಿ ಬೇಟಿಗೆ ಉಂದೇ ಬೇಲೆ ಎನ್ನ ಮಗಲ ಆ ತೆಡ್ಡೆ ಈ ತೆಡ್ಡೆ ಅಂಚ ಇಂಚ ಅಂದು ಮೊಗಲೆಗೆ ನಾಲ್ನೆರಡೆ ಆ ಪೊನ್ನುಲು ಸಾಧಿಸತ್ತದೆ ಒಲ ಗಾಂಜದ ಅಡ್ಡೆಗೆ ಬರ್ದು ಏರಿನೊಟ್ಟಿಗೆ ವ್ಯತ್ಯಾಸ ಅನ್ನಂಡ ಫಸ್ಟ್ ಬಲ್ತಾರ ಆ ಅಪ್ಪರ್ಲು ಪೊಲೀಸ್ ಸ್ಟೇಷನ್ ಗತ್ತೆ ನಮ್ಮ ಕಾರ್ಯಕರ್ತರು ಇಲ್ಲಡಿ ಅಕಲಿಗೆ ನಂಬಿಕೆ ನಮ್ಮ ಕಾರ್ಯಕರ್ತರ ಬಗ್ಗೆ ಅವು ನಮಗ್ ಗೊತ್ತಿಪ್ಪಡು ಯೋಚನೆ ಮಲ್ಪಲೆ 99% 99 ನಮ್ಮ ಬಾಲಗೋಕುಲ ನಮ್ಮ ಸಂಸ್ಕಾರ ಕೇಂದ್ರ ನಮ್ಮ ಚಟುವಟಿಕೆಗೆ ಪೋಯಿನಂಚಿದ್ನ ಪೊನ್ನು ಜೋಕುಲು ಒರಿಯವರಿ ಸಾಧಿತತ್ತು ಸೇರಿದ ಹೆಮ್ಮೆಡೆ ಮನ್ಪೆ ಪರ್ಮನೆಂಟ್ ಸೊಲ್ಯೂಷನ್ ನಮ್ಮ ಕೊರೋಡತ್ತ ಕಾಲಿ ಇಂಜಿನಿಯರ್ ಕಲ್ಪಂಡ ಡಾಕ್ಟರ್ ಕಲ್ಪಂಡ ಯಾವುಂಡ ಆಗ್ಲೇ ಬುದ್ಧಿವಂತರ ಮಲ್ತಂಡ ಯಾವುಂಡ ಆಗ್ಲೇ ಜ್ಞಾನ ಕೊರಚಾಗ್ಲೇ ಶಿಕ್ಷಣ ಕೊರಚಾಗ್ಲೇ ಸಂಸ್ಕಾರ ಕೊರಚ ಆ ಕೊರ್ಪನಂಚಿತ್ನ ಬೇಲೆ ನಮ್ಮ ಪರ್ಮನೆಂಟ್ ಆದ ಮಲ್ತರಂದಾಂಡ ನಮ್ಮ ಇತ್ತನಂಚಿತ್ನ ಹಿಂದೂ ಸಮಾಜದ ಇತ್ತನಂಚಿತ್ನ ಕಳಂಕ ಏನಂಚಿತ್ನ ಲೌಜ್ಯದ ಒವೇ ರೀತಿಯ ಚಟುವಟಿಕೆಗಳು ಈ ಸಮಾಜದ ಅವರ ಜೀವನ ಬಂಜನೆ ನಮ್ಮ ಪ್ರತಿಯೊಬ್ಬರ ಆಲೋಚನೆ ಅವಶ್ಯಕತೆ ಉಂಟು ಈ ಸಂದರ್ಭ ಅದಕ್ಕೋಸ್ಕರ ಈ ಧಾರ್ಮಿಕವಾಯಿನಂಚಿತ್ನ ಕಾರ್ಯಕ್ರಮ ಸಾಮಾಜಿಕವಾಯಿನಂಚಿತ್ನ ಕಾರ್ಯಕ್ರಮ ರಡಮೂಜಿ ಸಂಗತಿಯನ್ನು ಬಣ್ಣದ ಮುಗಿತಂದುಲೆ ದಯ ಬಂಡ ನಾಟಕ ಅಂದ ಬಂಡಿವೆಟ್ಟಿಗೆ ನಮ್ಮಕ್ಕಳ ಗೊತ್ತಿಪ್ಪು ಸರ್ತಿ ನಾಟಕದ ಆಕರ್ಷಣೆ ನಾಟಕ ತೂವೋಡು ಮನ್ಪನ ಕಾರಣಕ್ಕೋಸ್ಕರ ಪ್ರತಿಯೊಬ್ಬರೆಲ್ಲ ಬತ್ತಿಪ್ಪಾರೆ ರಡ್ಡು ಸಂಗತಿಲೇನು ಏನು ಪಂಡದು ಐನು ವಿಶ್ಲೇಷಣೆ ಮಲ್ತದ ಮುಗಿತಂದುಲ್ಲ ಒಂದಿನ ಸಂಗತಿ ತಂಡ ಬೆಂಗಳೂರು ಮರ ಬಾರಿ ಮಲ್ಲ ಕಂಬುಲಾಂಡು ಆ ಕಂಬುಲಾಡ್ ನಿಖಿಲ್ ಪ್ರತಿಯೊಬ್ಬರೆಲ್ಲ ಲೈವ್ ತುದುಪ್ಪಾರೆ ತುಳುನಾಡದ ಬ್ಲಡ್ ಅವು ತುಳುನಾಡದ ಉಸಿರವು ದಯಪಂಡ ತುಳುನಾಡದ ಒವೇ ಒಂಜಿ ಕಲ್ಚರ್ ತೂಯಿ ಬೆಟ್ಟಿಗೆ ನಮ್ಮ ಕೈ ತನ್ನಾತಗೆ ಫೋನಿಗೆ ಓಪನು ತನ್ನಾತಗೆ ಟಿವಿಗೆ ಓಪನು ನಮ್ಮ ತೂವರಸರು ಮಲ್ಪ ಆ ಕಾರ್ಯಕ್ರಮಡು ಬಾರಿ ಮಲ್ಲ ಪ್ರಮಾಣದ ಬೇತೆ ಬೇತೆ ವಿಭಾಗದ ಸ್ಪರ್ಧೆ ಹೊಂದಿತ್ತದೆ ಒಂಜಿ 4 ಗಂಟೆ ತನಕ ಏನು ಒಂಜಿ ಕೊಡಿದ್ದು ಫೋನ್ ಇಪ್ಪನೈ ಲೈವ್ ತಗೋದಿತ್ತೆ ಯೂಟ್ಯೂಬ್ ಲೈವ್ ತಗೊಂಡಿತ್ತೆ ಮೊಬೈಲ್ ಆ ತಗೊಂಡಿತ್ತು ಸಂದರ್ಭಡು ಎಂಗ್ಲ ಬರಿತ ಒಂಜಿ ಊರದ ಗೋನೆರಲು ಅತ್ಯಂತ ವೇಗವಾದ ಬಲ್ತದ್ದು ಮಲ್ಲ ವಿಭಾಗದ ಫಸ್ಟ್ ಬತ್ತ ಬಂಗಾಡಿ ಪಾನೇಲು ನಾರಾಯಣ ಮಲೆ ಕುಡಿ ಅವನ್ನ ಇರಲು ಹೆಂಗೆ ಪರಮಾಶ್ಚರ್ಯ ನಾರಾಯಣ ಮಲೆ ಕುಡಿಯರು 14,000 ಜನಸಂಖ್ಯೆ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಬೇರೆ ಪುದರಿಯನ್ನು ಓಲ್ಲಗೆ ಎಂದು ಜತ ಹೆಂಗೆ ಮಸ್ತ್ ಆಶ್ಚರ್ಯ ಉಂಟು ಅಂಚಲ್ಲ ಆತ ಬಾರಿ ಅಭಿಮಾನ ಉಂಡು ಬಾರಿ ಇಂಟ್ರೆಸ್ಟ್ ಬಾರಿ ದಾಲೆ ಕಂಬಳ ಅಡಿತಜಿ ಪೋನಿತ್ತ ಕಂಬಳಕ್ಕೆ ಒಂದು ಜಾತ್ರೆ ಬೈಲಕ್ಕೆ ಪೋನಿತ್ತ ಐದಕ್ಕೆ ಹೆಂಗೆ ಪ್ರಶ್ನೆ ಬರಸುರಂಡು ಅದು ಎಂಕಲ್ನ ಬೆಂಗಾಡಿದ ಆ ಮೂಡಿ ಹಿಡ್ದು ಬರ್ತದೆ ಮೂಲ ಇಚ್ಚದ ಮಲ್ಲ ಕಂಬಳದಾಗಲೇ ಪುರ ಇಪ್ಪನಾಗ ಅವು ಹೆಂಚಕ್ಕೆ ಎಂದು ಪ್ರಶ್ನೆ ಬರ್ತದೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಟು ಒಂದು ಕೃಷಿದ ಬಗ್ಗೆ ಅದಕ್ಕೋಸ್ಕರ ಕವರ್ ಮಾಡ್ಬೋದು ಮಾಡೋದು ಹೆಂಗೆ ರಪ್ಪಸಿದ ಅಡೆಗೆ ಪೋಯನು ಅತ್ಯಂತ ಗುಡ್ಡಗಾಡು ಪ್ರದೇಶ ಜೀವನದ ಪ್ರತಿಯೊಬ್ಬರು ತೂಡ ಏನಂಚಿದ್ದ ಪ್ರದೇಶ ಮಿತ್ತಡ ಗಟ್ಟ ತಿರ್ತಡ ಊರು ಐತ ಮಧ್ಯ ಹೊಡಿಪ ನಂಚಿದ್ದ ಜಾಗ ರೋಡ್ ಪೋನಾಗ ಒಂಜಿ ಕಾರು ಬೋದಲ್ ಮುಂತಾದ ಮನದ ಪಿಕಪ್ ಪೋಯಿನ ಪೋನಾಗ ಮಧ್ಯ ಮಧ್ಯ ತೋಡು ಲೈನ್ ಪಾಸ್ ಆವದು ಬೋಡು ಗೋನೇರಾಗ ಬಲಿಪಾರಾಗ ಒಂಜಿ 10 ಮೀಟರ್ಲ ಒಂಜಿ ಲೆವೆಲ್ ಜಾಗ ನಿಜ ಆಗಲ ಜಾಲು ಮಾತ್ರ ಈ ಸಂದರ್ಭ ನಾರಾಯಣ ಮಲಕಿಡೆ ನಡೆ ಪೋಯ ಪೋದು ಪಾತಾರಸರು ಮಾಲ್ತ 6 ಪಂಡೇರು 7 ಕಿಲೋಮೀಟರ್ ತೀರ್ಥ ಜಪಡ ಒಂದು ಗೋನೇರ್ಲಿ ಆ ಬಂಗಾಡಿದ ಸೂರ್ಯಚಂದ್ರ ಕಂಬಳಾಪನ ಜಾಗಡೆ ಬಲ್ತದ ರೇಸ್ ಮಲ್ತದ ಐಟ್ ಕಲ್ತದ ಐದು ಬಕ್ಕ ಕುಡಂಕಲು ಮಿತ್ತ ಗುಣೋಡು 7 ಕಿಲೋಮೀಟರ್ ಗಾಡಿಲಿಗೆ ಪಿಕಪ್ ಮಲ್ಪೋಲಿ 1,000 ರೂಪಾಯಿಗೆ ಏನು 1,000 ಕೊರ್ರೆಂಗಳ ದುಡ್ಡಿ ಜನ ಪೊಂಜು ಪಜಿರ್ನ ಪಿರೇದೆ ಕೊನತ್ತು ಗೋನೆರ್ಲೆಗೆ ಪಾಡ್ನ ಭಾರಿ ಬಂಗಡು ಆ ಗೋನೆರ್ಲೆ ಸಾಕದಿತ್ತೇರಿ ಓಡೆ ಮುಟ್ಟ ಬಂಡ ಒಂಜಿ ಕಂಬುಲೋಗು ಗೋನೆರ್ಲೆ ಕೊನವಲಿ ಐನೆ ಅಕ್ಕಲನೆ ಪುದರ್ ಕೊರ್ಪನ ಆತ್ಲ ಆರ್ಥಿಕ ವ್ಯವಸ್ಥೆ ಅಕಲ್ಡ ಇತ್ತೀಜಿ ಬೇತೆ ಬೇತೆ ಪುದರ್ಲೆ ಬಲ್ತೋದಿತ್ತ ಏನೈತೆ ಬಗ್ಗೆ ಒಂಜಿ ಸ್ಟೋರಿ ಮಲ್ತದೆ ಮಸ್ತ್ ವೈರಲ್ ನಾವು ಪೂರ ಕಡೆ ವೈರಲ್ ಆಗಿ ಬೆಟ್ಟಿಗೆ ಒಂಜಿ ರಡ್ಡು ಫೋನ್ ಬರಸುರು ಅಂತದೆ ಫೋನ್ ಬರಸುರು ಆಗಿ ಬೆಟ್ಟಿಗೆ ಹೆಂಗೆ ಗೊತ್ತಾಂಡು ನೆಟ್ಟು ದಾದನ ಬೇತನೆ ಸ್ಮೆಲ್ ಬರೋದುಂಡತ್ತ ಈ ಸಬ್ಜೆಕ್ಟ್ ದ ಮಿತ್ತಿಂದು ಕಂಬಳ ದುಲೈಡು ಇದಿ ಮುಟ್ಟಲ ತುಳುನಾಡು ಇಂಕುಲು ಏತ ಸಂಘಟನೆದ ಕಾರ್ಯಕ್ರಮಡು ಜಾತಿ ಜನ ವ್ಯವಸ್ಥೆ ಅಂತ ಕಂಬಳದ ಜಾತಿ ಪಂಥ ಪಂಗಡ ಒವೇ ವ್ಯವಸ್ಥೆಯಲ್ಲಿ ಇಜ್ಜಿ ಏತ ಸಾಯಿಬೇರ್ನಾಗಲು ಗೋನೆರ್ಲೇನು ಕಟ್ಟದೇರಿ ಏತ ಪೊರ್ಬುಲ್ನಾಗಲು ಗೋನೆರ್ಲೆ ಕಟ್ಟದೇರಿ ಎಲ್ಲಿ ಮಲ್ಲೆ ಒವೇ ಭಾವನೆಲ್ಲ ಇಜ್ಜಿ ಒಂಜೆ ಜಗಲಿಡಿಗಳು ಮನಸ್ಸು ಮಲ್ಪ ನಮ್ಮದುತ್ತ ನಮಗೆ ಪ್ರತಿಯೊಂದು ಗೊತ್ತುಂಟು ಈ ಸಂದರ್ಭಡು ಚೇತನ್ ಬಂದವರಿ ಪಿಕ್ಚರ್ ಆಕ್ಟರ್ ಬಂಡ್ರ ಸುರು ಮಲ್ತಿ
ದಾದ ಬಂಡೆದಂಡ ಕಂಬುಳರ ಜಾತಿ ಉಂಡು ಬಂಟ ಸಮುದಾಯದಾಗಲಿ ಎರ್ಲುನೇನು ಸಾಂಕುವೇರಿ ಬಿಲ್ಲವ ಸಮುದಾಯಕ್ಕೆ ಗಿಡಪೇರಿ ಹಿಂದುಳಿದ ಸಮುದಾಯದಾಗಲಿ ಐತ ಪಿರಾವಡು ಅಂಬಿದೆ ತಂದು ಇನ್ನು ಬೇಲೆ ಮಲ್ತೊಂದು ಕರೆ ಬೇಲೆ ಮಲ್ತೊಂದು ಎಂಚಿನ ಬಂಡ್ರಸರು ಮಲ್ತಿ ಏನು ಎಣ್ಣೆ ಎಂಬೆ ದಿನವಲ್ಲ ಉನ್ನೇನು ಪಾತೆ ಇರೋದು ತಾಯ್ತಾನೆ ವೈರಲ್ ಅವ್ರು ಬಂದು ಖಾಲಿ ಈಚೆನಂದು ಎಣ್ಣೆ ಐದಕ್ಕೆ ಹೆಂಗೆ ಮಸ್ತ್ ಫೋನ್ ವರ್ರಸು ಆತನು ಅಂದನ್ನ ಮೊಗಲೇನು ಬೇತೆ ಬೇತೆ ವ್ಯವಸ್ಥೆ ಪಾತೆ ಇರ್ದಿತ್ತ ಮೊಗಲೇಡ ಪಕ್ಕ ಬಂಡ್ರಸರು ಮಲ್ತಾರೆ ಮೊಗಲಿ ಟಿವಿಗೆ ಲೆಪ್ಪರಸರು ಮಲ್ತೇರಿ ಟಿವಿಗೆ ಲೆತ್ತ ಅಲ್ಪ ದಾದ ಪಾತೆ ಇಡ್ಕೊಂಡ ಬೇತಾಗಲು ಪೂರ ಎಂಗ್ಲೆ ಬುಡೊಂದಿತ್ತು ಜೇರಿ ಎಂಗ್ಲೆ ದಬ್ಬಾಳಿಕೆ ಮಲ್ತೊಂತೇರಿ ಎಂಗ್ಲೆ ದೊಂಕೊಂದಿತ್ತೇರಿ ಎಂಗ್ಲೆ ಇಂಚಾಪುರ ಮಕ್ಕಳು ಟಿವಿ ಇಡಪ ನೋಡಿಗೆ ಏರ್ ಬಂದ್ರ ಪನ್ನೇರನಿಗೆ ಪ್ರತಿ ವರಿಯಾಗಲೇ ಗೊತ್ತು ಏರು ಪನ್ನೊಂದು ಇಪ್ಪು ಏರು ಬಂದದು ಕಮ್ಯುನಿಸ್ಟ್ ಬಂದ ಸಿದ್ಧಾಂತ ಅಂಚಿದ್ ನಕಲು ಅಕಲೆ ಮೊಗಲೆ ನಂಗೆ ಪ್ರೆಸರ್ ಮಾಡ್ರಸರು ಮಲ್ತೀರಿ ಮೊಗಲೆ ಗಡಿಬಿಡಿ ಅವರ ಸುರ ದಾದ ಮಲ್ಪಡ್ಬಂಡದು ಅಕಲೆ ಧೈರ್ಯಡು ನಮ್ಮ ಕಾರ್ಯಕರ್ತರ ಬಂಡೇರಿ ಅನ್ನ ನಿಕ್ಲೆ ಎಂಗ್ಲೆ ಖರ್ಚಿ ಕೊಡ್ತಾ ಅಂಚಿದ್ ದುಡ್ಡು ಬೋಣ ಪಿರಾ ಕೊರಪ್ಪ ಅಂಚಿದ್ನ ವಾ ಕಾರಣಗಳ ಪಾತೆರ್ಜ ಒಂಜಪ್ಪೆ ಜೋಕುಲ್ಲೆಕ ಏತಮಲ್ಲ ಇಲ್ಲದಕಲ್ಲ ಎಂಗ್ಲೆ ಎತ್ತದು ಕುಸಿಟ್ಟೆ ಪಾತೆರ್ ಒಂದುಲ್ಲೇರಿ ಕಂಬುಲಡ ಜಾತಿನ ಎಂಕಲ್ ತುಜ ಕಂಬುಲಡ ನೀತಿನ ಮಾತ್ರ ತೂತುನ ಕಂಬುಲ ಎಂಕಲ್ ಅಸ್ಮಿತೆ ವಾ ಕಾರಣಗಳ ಇಂಚಿದ್ನ ಪಾತೆರ ಪಂಡ್ರ ಸಾಧ್ಯಜಿ ಬಂಡದ ಆ ಕಾರ್ಯಕರ್ತರ ಪಂಡ ನಮಗೆ ಪ್ರತಿಯೊರಿಗೆಲ್ಲ ಗೊತ್ತುಪೋಡು ಕಂಬಲದ ಉಲೈಡ್ಲ ಜಾತಿನ ಕೊಂಡ್ರೋಡು ಕಂಬಲದ ಗೋನೆರ್ಲ ಪೆಟ್ಟ ಬಾಂಡು ಮಾಡದ ಐನು ನಿಷೇಧ ಮಲ್ಪರ ಬಿದಾಡಿಯರೆ ನಮ್ಮ ಪ್ರತಿಯೊರೆಲ್ಲ ದೂದುಪ್ಪ ಏತ ಗೋದ ಹತ್ಯಾನಗ ಏತ ದೌರ್ಜನ್ಯನಗ ಓ ಮುರಣಿಯ ಅರ್ಜುನ ವರ್ಮಂಚಿದ್ನ ಆನೆನೆ ಕೆರ್ನಾಗ ಅರ್ಜುನ ವರ್ಮಂಚಿದ್ನ ಆನೆನೆ ಕೆರ್ನಾಗ ಇಜ್ಜನ್ ಅಂಚಿದ್ನ ಪ್ರಾಣಿದಯ ಸಂಗೋಳಪುರ ಕಂಬಲೋಡು ಆತ ಸಾಂಘಿಕ ವ್ಯವಸ್ಥೆ ಮಲ್ತರ ಅಂಚಿದ್ನ ಗೋನೆರ್ಲ ನಿಷೇಧ ಮಲ್ಪರ ಬಿದಾಡ್ತಾ ಇದ್ದಂಗೆಂಡ ನಮ್ಮ ಯೋಚನೆ ಮಲ್ಪಡದ್ರೆ ನಮ್ಮ ಸಂಸ್ಕೃತಿದ ಮೂಲ ಬೇರುನೇ ಕಟ್ಟು ಮಲ್ಪರ ಬಿದಾಡ್ತಿರಿಂದ ಎರಡನೇ ಸಂಗತಿನ ಬರೋದಿಲ್ಲ ಶಬರಿಮಲೆ ಬಗ್ಗೆ ಒಂಜಿ ವಾರೊಡ್ದಿಂಚಿ 10 ದಿನೊಡ್ದಿಂಚಿ ಬೊಬ್ಬೆ ಸುರಾತ ಶಬರಿಮಲೆ ರಶ್ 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 ಭಯಂಕರ ರಶ್ ಓಡ್ಜಿ ಕೆಲದ ಫೇಸ್ಬುಕ್ ಐಕಿ ಕೆಲದ ಪೇಜುಲು ಕಳಿಸಬೇಡಿ ಸ್ವಾಮಿಗಳೇ ಕಳಿಸಬೇಡಿ ಅಲ್ಲಿ ಇರುಮಡಿಯನ್ನು ಅಲ್ಲಿ ಬಿಚ್ಚಿದ್ದಾರೆ ಇಲ್ಲಿ ಬಿಚ್ಚಿದ್ದಾರೆ ನಂಜನಗೂಡ ಅವರು ಅಲ್ಲೇ ಬಿಚ್ಚಿದ್ರು ಮೈಸೂರವ್ರು ಇಲ್ಲಿ ಬಿಚ್ಚಿದ್ರು ಅಂತ ಮೀಡಿಯಾ ಬರೋದು ನಾನು ಬಾರಿ ಮಲ್ಲ ಪ್ರಮಾಣ ಪೂರ ಕಡೆಲ್ಲ ಪುಕಾರ್ ಒಂಜಿ ಬಾಲೆದ ಒಂಜಿ ವಿಡಿಯೋನು 4 ದಿನ ವೈರಲ್ ಮಾಡ್ತಾರೆ ಒಂಜಿ ಬಾಲೆ ಬುಲ್ಪ ನಿಖಿಲ್ ಪ್ರತಿಯೊರಿಲ್ಲ ತೂದುಪ್ಪ 4 ದಿನ ವೈರಲ್ ಮಾಡ್ತೀರಿ ಏನಕ್ಕೆ ಮುರಾಣಿ ಮೇಲೆ ಧರ್ಮಸ್ಥಳ ಲಕ್ಷ ದೀಪೋತ್ಸವ ಅಂಡು ಒಂಜಿ 100 ಜೋಕುಲು ಮಿಸ್ ಆಪ ರಾತ್ರಿ ಹಿಡಿದು ಬುಲ್ಪಾನೆಟ ಒಂಜಿ ಜೋಕುಲು ಮಿಸ್ ಆದ ತಿಕ್ಕುವ ರಿಟರ್ನ್ ತಿಕ್ಕುವನಿ ಅವ್ರ ನಮ್ಮ ದೈವದೇವರ ಶಕ್ತಿ ಅದಾದ ಅಂತ ಗೊತ್ತುಜಿ ಶಬರಿಮಲೆಟ್ ಏನು ಕೋಡತ ಮುರಾಣಿ ರಾತ್ರಿ ಅನೌನ್ಸ್ ಮಲ್ಪಂಚ ಜಾಗಡ್ ಉಂಟದೇನು ಅಬ್ಸರ್ವ್ ಮಲ್ತಂತೆ ದಾದ ಮಲ್ತಂದು ಇರುತ್ತೆ ಒಂಜಾತೆ ಅಪ್ಪೆ ಮನಕಲು ಬತ್ತ ಜೋಕುಲು ಮಿಸ್ ಆತವಂತನ ಒಂಜಾತೆ ಜೋಕುಲು ಬತ್ತದ ಅಪ್ಪೆ ಮೇಲೆ ತತ್ತಿರವಂತನ ಒರಿ ನಿಖಲ್ ಎಂಕ ಉಡ್ಕುದು ಕೊರಡು ಏರನಲ್ಲ ಶಬರಿಮಲೆಗೆ ಹೋದಾನಗ ಜೋಕುಲು ಮಿಸ್ ಆದ ತತ್ತದು ಪೋತಾರೆ ಇತ್ತೆಡ ದಿಗ್ಗದು ಜೇರಂದು ನಿಖಲ್ ಏರಾಂಡ ಒಂಜಿ ಕೋಡದ ಒಂಜಿ ಉದಾಹರಣೆ ಎಂಕ ಕೊರ್ಲಿ ಅದನ್ನ ಧರ್ಮಸ್ಥಳ ಲಕ್ಷ ದೀಪು ಈತ ಮಲ್ಲ ಜಾತ್ರೆ ಒಂಜಿ ಜೋಕುಲು ತತ್ತದ ಬೋರೆ ಸಾಧ್ಯನೇ ಇಜ್ಜಿ ತತ್ತನ್ನೆಲ್ಲ ತಿಕ್ಕುವೇರು ನಮನ ದಾದ ಅಕಲಿ ಜನ ಕಾರಣ ಜೋಕುಲು ತಪ್ಪೇರಿ ದೇವರ ದಯಟ್ಟು ಕೂಡ ನಮಗೆ ತಿಕ್ಕುವೇರಿ ಒಂಜಿ ವಿಷಯನ ಸುದ್ದಿ ಮಾಡ್ತದೆ ಇಲ್ಲಾಡ ಕುಲ್ದನಂಚಿದ್ನ ಅಪ್ಪೇರ್ಲ ಮನಸ್ಥಿತಿ ಎಂಚಾಗ ಬಂದ ಸಾಮಾಜಿಕ ಜಾಲತಾಣ ಯೋಚನೆ ಮಲ್ಪಡತ್ತ ಒಂಜಿ ದಿನ ಶಬರಿಮಲೆ ಬಿರಿಕೆ ಬರೋದಂಚಿದ್ದಾಗಲಿ ಒಂಜಿ ದಿನ ಯಾತ್ರೆ ಮಲ್ಪಂಚಿನ ಮೀಡಿಯಾದಾಗಲಿ ಕುಳೊಂದು ಬೊಬ್ಬೆ ಮಾಡಿರೋದ ಟಿವಿ ನಮ್ಮ ಒಂದೇನ ಗಂಭೀರವಾದ ಯೋಚನೆ ಮಲ್ಪಡತ್ತಂದ್ರೆ ಶಬರಿಮಲೆ ಬಂಡ ಸಂಘದ ಪ್ರಾರ್ಥನೆ ಬಪ್ಪೇರು ಶತಂಚೈವ ಯತ್ಕಂಟಕ ಕೀರ್ಣ ಮಾರ್ಗಂ ಎಂಕುಲು ಸೆಲೆಕ್ಟ್ ಮಲ್ಪಂಚಿನ ಕಂಟಕ ಕೀರ್ಣ ಮಾರ್ಗಂ ಕಲ್ಲು ಮುಳ್ಳುಡು ನವದ ಬೋಪನ ಎಂಕುಲು ಸೆಲೆಕ್ಟ್ ಮಲ್ಪ ನಾವು 55 ಕಿಲೋಮೀಟರ್ ಬೋರ್ಡು ಬಂದು ಬೇತೆಯರ್ಲ ಸೆಲೆಕ್ಟ್ ಮಲ್ಪನತ್ತೆ ಏನು ಮುರಳಿ ಮೇಲೆ ನಿಬೋದು ಕೊಡದ್ದು ಮುರಣಿ ಬಲ್ಪುಗು ವರ್ಮ ಗಂಟೆಗೆ ಲೈನ್ ಇಡುತ್ತೆ 4 ಗಂಟೆಗೆ ದರ್ಶನ ಉಂಟು ಪೂರ ಕಲ್ಪನೆ ಶುರು ಮಾಡ್ತಾರೆ ವಾವ್ ಸೂಪರ್ ಭಾರಿ ಬೇಕಂಡ ಇಜ್ಜಿ ಮನದಾನಿ ಬಲ್ಪುಗು 4 ಗಂಟೆಗೆ 14 ಗಂಟೆ ಲೈನ್ ಇಡುತ್ತದೆ ಹೆಂಗೆ ಇತ್ತೆ ಮೂಲ ಪೆಟ್ರೋಲ್ ಬಾಟಾಗ ಪಂಪೆಲ್ಲ ಅಲ್ಪ ಒಂಜಿ ಎಣ್ಣೆ ದುಂಬು ಬತ್ನಾಗೋರಿ ಬೈಕ್ದಾಗ ಬಾಡಿ ಬೆಟ್ಟಿಗೆ ಇಂಕೋರ ಪೀಸ ಬರ್ತದೆ ಹಾಗೋರ ಪಾತಿರ್ಗ ನಂಗೆ ಉದ್ದಾರ ಸಾಧ್ಯ ಅಂಚಿನ ಅಲ್ಪ 14 ಗಂಟೆ ಆತ ಆರಾಮೋಡೆ ಲೈನ್ ಉಂಟೋಂದಂಡ ಐಕ ಆತು ಸುರಕ್ಷತೆ ಆತ ವ್ಯವಸ್ಥೆಲೇನೆ ಮಲ್ತದೇರಂದಂಡ ನಮ್ಮ ಯೋಚನೆ ಮಲ್ಪಡಂದ್ರೆ ಐತ ತೀರ್ಮಾನ ನಮ್ಮನ ಆ ಶಕ್ತಿ ಇಡೀ ಸಮಾಜ ನಮ್ಮ ಜಾಗೃತಿ ಮಲ್ಪಂಚ ದಕ್ಷಿಣ ಭಾರತ ಜಾಗೃತಿ ಮಲ್ಪಂಚಿದ ತಾಕತ್ ಆ ಶಬರಿಮಲೆ ಕೊಂಡು 4,000 ಪುಂಜನಗ್ಲೇನೆ ಕಳಪುಂಡ ಮುಖಾಂತರ ఆయన ಅಪವಿತ್ರ ಮಲ್ಪರ ಬಿದಾಡಿಯರೆ ಇನಿ ಒಂದೇ ರೀತಿ ಪುಕಾರ್ನೆ ಬೀಸೊಂದುಲ್ಲ ಮೀಡಿಯಾದ ಮುಖಾಂತರ ನಮ್ಮ ಪ್ರತಿಯೊರ್ಲ ಯೋಚನೆ ಮಲ್ಪಡಾದ್ರೆ ಇಂಚಿದ್ನ ಪ್ರತಿ ಒಂಜಿ ಶಕ್ತಿಲೇನೆ ಬೇತೆ ಆಲೋಚನೆ ನಮ್ಮ ಪ್ರತಿಯೊರ್ಲ ರಿಜೆಕ್ಟ್ ಮಲ್ಪಂಚಿದ ಅವಶ್ಯಕತೆ ಈ ಸಮಾಜ ಉಂಡು ಮಲ್ಪಂಚಿದ ಸಂಗತಿ ನಮಗೆ ಪ್ರತಿಯೊರ್ಲ ಗೊತ್ತಿಪ್ಪಡು 14 ಗಂಟೆ ಲೈನ್ ಇತ್ತು ಬಲ್ಪುಗು 4 ಗಂಟೆ ದರ್ಶನ ಪಡೆದು 6 ಗಂಟೆಗೆ ತೀರ್ಥ ಜಪ್ನಾಕ ಇನ್ನು ದೋಸ್ತಿರೋರು ಎಡಗಂಟೆ ನೆಕ್ಸ್ಟ್ ಟೈಪ್ ವರ್ಕ ನಮ್ಮ ಅಂದು ಅಪ್ಪಗಾಯ ಮನ್ಪಿ ನೆಕ್ಸ್ಟ್ ಏನು ಅಮ್ಮೇರಲ್ಲಿ ತಾರೋಡು ಏನು ಏರ್ಪಡ್ತೀನಿ ಪರಂದಿಲ್ಲ ನೆಕ್ಸ್ಟ್ ಏನು ತೋಪೆ ఆయన అమ్మేరకి 74 ವರ್ಷ 14 ಗಂಟೆ ಉಂಟುದಾಯ ಬುಕ್ಕಲ್ಲ ఆయన మనసుడు ఆయన అమ్మేరకి లేతవరుడు అనిపించిన మానసికత సృష్టి అప్పుడుండ అయితే శక్తి ఎంచిన నಮಗೆ ಗೊತ್ತಿಪ್ಪುಡು ಇನಿ ಮಸ್ತ್ ದೇವಸ್ಥಾನ ಬೇತೆ ಆಚರಣೆಲ್ಲ ಒಂದು ನಮಗೆ ಪ್ರತಿಯೊಬ್ಬರಿಗೂ ಗೊತ್ತುಂಡು ಈ ಸಂದರ್ಭಡು ಮಲ್ಲ ಬ್ರಹ್ಮ ಕಲಶ ನಮ್ಮದುತ್ತ ಬ್ರಹ್ಮ ಕಲಶ ಮಂಡಿ ಬೆಟ್ಟಿ ಕೆಲವು ಕಡೆ ಪೋಡಿಗೆ ಸುರಾದು ಒಬ್ಬನಿಂಗ್ಲ ಬೆಲ್ತ ಕಡದಂಚಿ ಪುರ ಕೆಲವು ಕಡೆ ಇಟ್ಟು ಬ್ರಹ್ಮ ಕಲಶ ನಾಯಿ ಬೆಟ್ಟಿಗೆ ಈ ಸಮಾಜನು ಒಟ್ಟು ಮಲ್ಬರತನ
ವಿಘಟನೆ ಮಲ್ಪರಗಾದ ಮನ್ಪಂಚಿದ್ದ ಪ್ರಶ್ನೆ ನಮ್ಮ ಮನಸ್ಸಿನ ಬರ್ಪಡು ಐನೇನು ಕೊಟ್ಟು ಮನಸ್ಥ ವ್ಯವಸ್ಥೆಲು ಐನೇನು ಕೊಟ್ಟು ಬೇತೆ ಬೇತೆ ವ್ಯವಸ್ಥೆಲು ಇಂಚಿನ ಸಂದರ್ಭ ನಮ್ಮ ಪ್ರತಿ ಒರಿಲ ಈ ರೀತಿಯ ಸಂಕಲ್ಪದ ಮುಖಾಂತರ ಸಮಾಜವನ್ನು ಏರು ದಿಕ್ಕು ತಪ್ಪ ಅಂದುಲೇರ ಆಕಲಿಗೆ ದಿಕ್ಕನ್ನು ಕೊಟ್ಟು ಮಂಚಿನ ಅವಶ್ಯಕತೆ ಉಂಟು ಮನ್ಪಂಚಿನ ಸಂಗತಿನ ಈ ಸಂದರ್ಭ ಬಂದು ನಿಖಿಲ್ ಪ್ರತಿಯೊರಿಲ್ಲ ಈ ರೀತಿಯ ಧಾರ್ಮಿಕ ಕಾರ್ಯಕ್ರಮ ಭಾಗವಹಿಸುವುದಾದ್ರೆ ಭಾರತದ ಭಾರಿ ಮಲ್ಲ ಬ್ರಹ್ಮ ಕಲಶೋತ್ಸವ ಅಯೋಧ್ಯೆ ರಾಮ ಮಂದಿರ ಮನ್ಪಂಚಿನ ಬ್ರಹ್ಮ ಕಲಶೋತ್ಸವ 22 ತಾರೀಕು ಆವೊಂದುಂಡು ನಿಖಿಲ್ ಪ್ರತಿಯೊರಿಲ್ಲ ಮಂತ್ರಾಕ್ಷೇತ್ರದ ಮುಖಾಂತರ ಐಟ್ ಪಾಲು ಪಡೆಯುವ ಮನ್ಪಂಚಿನ ವಿಚಾರಣೆ ಈ ಸಂದರ್ಭ ಬಂದು ಎನ್ನ ಪಾತ್ರಗಳಿಗೆ ಪೂರ್ಣ ವಿರಾಮನ ಪಡೆದುಲ್ಲೆ ಬೋಲೋ ಭಾರತ್ ಮಾತಾ ಕಿ ಕೇಶವ ಕಜೆ ತ್ವಿಷ ನೆತ್ತಿಲ ಕೆಳಗಿನ ಮನೆ ಸತೀಶ್ ಶೆಟ್ಟಿ ಮತ್ತು ಅಮಿತಾ ಶೆಟ್ಟಿಯವರ ಪುತ್ರಿ ಸೆಕೆಂಡ್ PUC 600ರಲ್ಲಿ 551 ಅಂಕವನ್ನು ಗಳಿಸಿದ್ದಾರೆ. 92% ಒಂದು ಅಂಕವನ್ನು ಪಡೆದಿರುತ್ತಾರೆ. ದಯವಿಟ್ಟು ತ್ವಿಷ ಇವರು ವೇದಿಕೆಗೆ ಬರಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಇವರಿಗೆ ಸಮಾರಂಭದ ಅಧ್ಯಕ್ಷರಾದಂಥ ಶ್ರೀಯುತ ಬಾಲಕೃಷ್ಣ ಸಾಮಾನಿ ಸಾಂತ್ಯಗುತ್ತು ಇವರು ಸ್ಮರಣಿಕೆ ಹಾಗೂ ಶಾಲುಗಳ ಮೂಲಕ ಅವರನ್ನು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ನಗದು ಪುರಸ್ಕಾರ ಶಾಲು ಹಾಗೂ ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಸಾತ್ವಿಕ್ ಶೆಟ್ಟಿ ಸಾಂತ್ಯ ಮೇಗಿನ ಮನೆ ಸೀತಾರಾಮ್ ಶೆಟ್ಟಿ ಮತ್ತು ಜ್ಯೋತಿ ಶೆಟ್ಟಿಯವರ ಸುಪುತ್ರ ದ್ವಿತೀಯ PUC 600ರಲ್ಲಿ 484 ಮಾರ್ಕು 81%. ದಯವಿಟ್ಟು ಸಾತ್ವಿಕ್ ಶೆಟ್ಟಿ ವೇದಿಕೆ ಬರಬೇಕು. ಡಾಕ್ಟರ್ ಮೋಹನ್ ದಾಸ್ ರೈ ಅವರು ಇವರಿಗೆ ಸ್ಮರಣಿಕೆ ಹಾಗೂ ಶಾಲನ್ನು ಹೊದಿಸಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಡಾಕ್ಟರ್ ಮೋಹನ್ ದಾಸ್ ರೈ ಸತ್ಯರ ಪ್ರತೀಕ್ ಶೆಟ್ಟಿ ಸಾಂತ್ಯ ಮೇಗಿನ ಮನೆ ಹರೀಶ್ ಶೆಟ್ಟಿ ಮತ್ತು ವನಿತಾ ಶೆಟ್ಟಿಯವರ ಸುಪುತ್ರ SSLCಯಲ್ಲಿ 625ರಲ್ಲಿ 575 ಅಂಕ 92%. ಇವರಿಗೆ ಶ್ರೀಯುತ ಸತ್ಯರಂಜನ್ ಭಂಡಾರಿ ಮಂಗಳೂರು ಇವರು ಶಾಲು ಹಾಗೂ ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಕುಮಾರಿ ದೀಕ್ಷಿತಾ ಸಾಂತ್ಯ ಆನಂದ ಶೆಟ್ಟಿಗಾರ್ ಮತ್ತು ಸುಜಾತ ಇವರ ಸುಪುತ್ರಿ SSLCಯಲ್ಲಿ 625ರಲ್ಲಿ 525 84% ಅಂಕವನ್ನು ಪಡೆದಿರುತ್ತಾರೆ. ಇವರಿಗೆ ಪ್ರಭಾಕರ್ ಶೆಟ್ಟಿ ಕಿನ್ಯಗುತ್ತು ಇವರು ಶಾಲು ಹಾಗೂ ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಕ್ರೀಡೆಯಲ್ಲಿ ನಿಶಾನ್ ಎಸ್ ಮಾರ್ಲಾ ಸಾಂತ್ಯ ಗಡದಗುತ್ತು ಶೇಖರ ಮಾರ್ಲಾ ಮತ್ತು ಕವಿತಾ ದಂಪತಿಗಳ ಸುಪುತ್ರ ಭಗವತಿ ಆಂಗ್ಲ ಮಾಧ್ಯಮ ಶಾಲೆಯ ಕಬಡ್ಡಿ ಪಂದ್ಯಾಟದಲ್ಲಿ ತಾಲೂಕು ಮಟ್ಟದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಂತ ಹುಡುಗ ನಿಶಾನ್ ಎಸ್ ಮಾರ್ಲಾ ಇವರಿಗೆ ನಮ್ಮ ದಿಕ್ಷುಕ್ಷಿ ಭಾಷಣ ಮಾಡಿದಂತ ಶ್ರೀಯುತ ಶಿವಪ್ರಸಾದ್ ಮಲೆಬೆಟ್ಟು ಉಜಿರೆ ಇವರು ಶಾಲು ಹಾಗೂ ಸ್ಮರಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಬಂಧುಗಳೇ ಇನ್ನಿತ ಈ ಒಂದು ಧರ್ಮಸಭೆಟ್ಟು ಶೈಕ್ಷಣಿಕವಾದ ಅವೇತಿ ಕ್ರೀಡೆಡೆ ಒಂಜಾತ 90 ಜೋಕುಲೆಗೆ ಪುರಸ್ಕಾರ ಮಲ್ತಿಂಚಿತೆ ಮಾತ ಗಣ್ಯಾತಿ ಗಣ್ಯರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬಂಧುಲೆ ಇನ್ನಿತ ಈ ಒಂಜಿ ವೇದಿಕೆಡೆ ಭಿನ್ನಾದಿಗೆದ ಮರಟೆತ್ತನ ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಯಾನು ಲೆತ್ತನಕ್ಲ ಕೆನ್ನಾಗ ಬಂಡೇರು ಇರು ವೇದಿಕೆಡು ಭಿನ್ನಾದೇ ಕುಲ್ಲೋಡು ಒಂದು ಬಹುಶಃ ಇಂಕ್ಲ ಅಜಿಪ್ಪ ಕರಿಂಡು ಏನಲ್ಲ ರಿಟೈರ್ಡ್ ಮನ್ಪುನಂಚಿನ ವ್ಯವಸ್ಥೆ ಮಂತೊಂದಿರಲ್ಲ ಯಾನ ಆಲೋಚನೆ ಮನ್ಪಡಾಪುಂಡು ದಯಪಂಡ ಎಕಡು ಸ್ವಾಗತ ಮನ್ಪುನ ಅರ್ಪಂಡೇರು ಮಾತಾ ಕಾರ್ಯಕ್ರಮ ಉಂಟ್ಲ ಮೇರೆ ಎಂಕ್ಲೊಟ್ಟಿಗೆ ಸಹಕಾರ ಕೊರೊಂದುತ್ತೇರು ಮಾತೆಟ್ಲ ಒಟ್ಟಿಗೆ ಒಂತದ್ದು ಸಹಕಾರ ಮಂತಿದ್ದೇರು ಎಂದು ಬಹುಶಃ ನನ್ನ ಓಡೆ ಮುಟ್ಟ ಬಂಡ
ಹೂಲ ಒಂಜಿ ಪಾತೆರಂಡು ನಿಂತ ನೀರು ಅವು ಯಾಪಲ ಎಡ್ಡೆಪ್ಪುಜಿ ನೀರು ಪರಿತು ಪೋಯಿನ ನೀರು ಶುದ್ಧ ಆದುಪ್ಪುಂಡು ಅಂಚೆನೆ ಹೊಸ ಜವನೇರು ಬನ್ನಗ ಹಿರಿಯಕ್ಲು ಸಾದಿ ಬುಡಾಪುಂಡು ಅಕ್ಲೆಗೆ ವ್ಯವಸ್ಥೆ ಮಂತು ಕೊರಡಾಪು ಯಾನು ಗೌರವಯುತವಾದ ಮೆಚ್ಚುವ ದಯಪಣ್ಣದಂಡ ಈ ಶಾಂತ್ಯದ ಜವನೇರು ದುರ್ಗಾ ಸೇವಾ ಸಮಿತಿದ ಮುಖಾಂತರ ಅಕ್ಲೊಂಜಿ ಮನ್ಪುನ ಸಾಮಾಜಿಕ ಚಟುವಟಿಕೆನ ಧಾರ್ಮಿಕ ಚಟುವಟಿಕೆನ ಎಂಕ್ ಮಸ್ತ್ ಸಂತೋಷ ಆವೊಂದುಂಡು ಮುಲ್ತ ಈ ಕೆಲಸಗು ಸುಮಾರು ಒಂಜಿ ತಿಂಗಳು ಬಕ್ಕ ಒಂಜಿ 10 ಜವನೇರು ಶ್ರಮ ಪಡೆಪುನಣಿ ಅನ ಕಣ್ಣಾರ ತೂತೆ ಕೆಲವು ಸಂದರ್ಭ ಏನಡ ಅಕ್ಲಿ ಬೇತೆ ಬೇತೆ ಸಹಕಾರನು ಕೇಂದ್ರ ಉಂಡು ಐನ್ ಇಂಚ ಮನ್ಪೋಡು ಪಂಪುನ ಮಾರ್ಗದರ್ಶನಲ ಏನಾರು ದೆತ್ತೊಂದು ಯಾನ ಐನು ಮಾರ್ಗದರ್ಶನಲ ಕೊರತೆ ಹಿಂಗೆ ಸಂತೋಷ ದಯ ಪಂಡ ಕೋಡೆ ಒಂಜಿ ಜನ ಎನ್ನ ಮಿತ್ರರು ಪಂಡೇರು ನಮ್ಮ ಈತ ಪೊರ್ಲುಡು ಜವನೇರು ಕೆಲಸ ಮಂತೊಂದುಲ್ಲೇರು ಸಮಾಜನು ಪುಡಪ್ಪನ ವ್ಯಕ್ತಿನಕ್ಲು ಮಸ್ತ್ ಜನ ಉಳ್ಳೇರು ಅಂಚಾದು ಒಂಜಿ ಚೂರು ಐತ ಬಗ್ಗೆ ಬುದ್ಧಿವಾದ ಪನೋಡು ಸಾರಥವ್ರ 2015 ನಮ್ಮ ದುರ್ಗಾ ಸೇವಾ ಸಮಿತಿ ಪ್ರಾರಂಭ ಒಂದು ವಾರ್ಷಿಕೋತ್ಸವಕ್ನ 2ನೇ ವರ್ಷದ ಕಾರ್ಯಕ್ರಮ ಒಂದು ಆರಂಭ ಆಯ್ನ ವಿಚಾರ ಎಂಜಿನ ಬಂದ ತಲಪಾಡಿದ ದೇವರನ್ನ ಜಲಕ್ಕೋಗು ದೇವರು ಬರ್ಪಣ ಸಾದಿಗೆ ಒಂಜಿ ವಿದ್ಯುತ್ ದೀಪ ಅಳವಡಿಸುವ ಯೋಜನೆಯನ್ನು ಈ ಊರದ ಹಿರಿಯಕ್ಲ ಪಾಡ್ನಾಗ ಐಕ್ಯಬೋಡಾಯಿನ ಅಂಚಿನ ವ್ಯವಸ್ಥೆ ಮನ್ಪೆರಬೋಡದು ದುರ್ಗಾ ಸೇವಾ ಸಮಿತಿದ ಸ್ಥಾಪನೆ ಅಂಡು ಅದು ಪಕ್ಕ ನಿರಂತರವಾದ ಚಟುವಟಿಕೆಡುಳ್ಳೇರು ಎಂಕ್ ಮಸ್ತ್ ತಿರಿದಿನ ದಯ ಪಂಡ ಓಡಿ ಮುಟ್ಟ ಬಂಡ ಒಂಜಿ ಇಲ್ಲಲು ಸೈತಂದ ಆ ಮರಣ ಪತ್ತವನ ಖರ್ಚಿನ ದುರ್ಗಾ ಸೇವಾ ಸಮಿತಿ ವ್ಯವಸ್ಥೆ ಆತನು ಒಂಜಿ ಇಲ್ಲಡು ಏರಾಲ್ನ ಅಸೌಖ್ಯ ಎಡಿತಿರ್ದ ಅಕ್ಲಿನ ದುರ್ಗಾ ಸೇವಾ ಸಮಿತಿದ ಜವನೇರೆ ಅಕ್ಲೆಗೆ ಬೋಡಾಯನಂಚಿನ ಆರೋಗ್ಯದ ವಿಚಾರಗೂ ಸಹಕಾರ ಮಲ್ತನ ಹೋಗುತ್ತುಂಡು ಅಂಚೆನೆ ಮೂಲು ಕಲ್ಪನ ಜೋಕುಲೆಗೆ ಏರೆಗಳ ಅಕ್ಲೆಗೆ ಹಣಕಾಸು ತೊಂದರೆ ತಂದ ಕಷ್ಟ ತಂದ ಐಲ್ನ ಭರಿಸೋದು ನಾವು ನಂಗೆ ಮಾತಾರೆಗಳ ಗೊತ್ತಿತ್ತು ನಾವು ಇನಿ ಈ ವೇದಿಕೆ ನಮ್ಮ ಕೆಲವು ಪ್ರತಿಭೆಯನ್ನು ಗುರುತಿಸ್ತಾಯ ದಯಪಂಡ 10ನೇ ಕ್ಲಾಸ್ ಬೊಕ್ಕ 12ನೇ ಕ್ಲಾಸ್ ಏರು 80% ಮಾರ್ಕ್ ಜಾಸ್ತಿ ಇದಾರೆ ಅಂಚಿನ ಗುರುತಿಸುವ ಅಂಚಿನ ಕಾರ್ಯಕ್ರಮ ಬಂತು ದುಮ್ಮದ ಕಾಲೋಡು ಇಂಚಿನಂಚಿನ ವ್ಯವಸ್ಥೆಯಲ್ಲಿ ಒಲ್ಲಜ್ಜಾನ ಐತೊಟ್ಟಿಗೆ ಮೂಲ ನಡತನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಮೆಚ್ಚಡಾಯನ ದಯಪಂಡ ಪ್ರದರ್ಶನ ಯೋಗ್ಯವಾಯಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಿಕ್ಲೆ ಗೊತ್ತುಪ್ಪು ಒಂಜಿ ನಮ್ಮ ತುಯಿ ನಾವು ಆತಿಡ್ಡೆ ಒಂಜಿ ಕಾರ್ಯಕ್ರಮ ಆ ವೇದಿಕೆ ನಂಗೆ ತೀಯರಿದು ದಯಪಂಡ ಆ ಪ್ರತಿಭೆಲು ಅಂಚಿನ ಪ್ರತಿಭೆಲು ನಮ್ಮ ಊರುಡು ಇತ್ತ ಪನ್ಪುಣವು ನಂಗೆ ಗೊತ್ತಿಜ್ಜಿ ಐಕೊಂಜಿ ಅವಕಾಶ ಬಂತು ಕೊರ್ನ ದುರ್ಗಾ ಸೇವಾ ಸಮಿತಿಗಳಿಗೆ ನಾನು ಅಭಿನಂದನೆ ಸಲ್ಲಿಸ ಒಂದು ನನ್ನ ದುಂಬುಗುಲ ಇಂಚೇನೆ ನಮ್ಮ ಜವನರು ಹಿರಿಯಕ್ಲು ಪಂತೇರು ಮಾತ ನಮ್ಮ ಆರಾಮ ಬಂತಂದ ದುಂಬುಗು ನಡಪಾಯರ ಕಷ್ಟ ಉಂಡ ಅಂದು ಖಂಡಿತ ಕಷ್ಟ ಇಜ್ಜಿ ದಯಪಂಡ ಇತ್ತದ ಜವನೇರು ನನ್ನ ದುಂಬುಗು ಇತ್ತ ಜೋಕ್ಲು ಜವನೇರ ಅಪ್ಪನಕ್ಲು ನಮ್ಮ ಎತ್ತು ಮಲ್ತದ ಐತ 4 ಪಾಲು ಹೆಚ್ಚಿಗೆ ಮಲ್ಪೋಡು ಪನ್ಪುನ ಆ ಉತ್ಸಾಹ ಉಪ್ಪುನ ಜವನೇರು ನನ್ನ ಪುಟ್ಟದು ಬರೆಯರು ಅಂಚ ಅದು ನನ್ನ ಮಿತ್ತುಗಳ ಮೂಲು ಎಡ್ಡೆಡ್ಡೆ ಕಾರ್ಯಕ್ರಮ ಆವಡು ಪಂಡದು ಆ ಒಂಜಿ ಬೇಡಿಕೆಯನ್ನು ದೇವರಡ ಸಲ್ಲಿಸ ಒಂದು ಎನ್ನ ಪಾತೆರಗು ವಿರಾಮ ದೀಪೆ ಜೈ ಭಾರತ್ ಮಾತಾ ಏನನ ಈ ಊರ್ದಕುಲು ಮಸ್ತ್ ಜನ ಗೊತ್ತುಪ್ಪುನು ಯಾನೊಂಜಿ ಶಾಂತಿಯ ಮಾರೋ ಜಾಗದ ದೈವದ ಚಾಕರಿ ಮಲ್ತದೆ ಪರಿಚಯ ಆತಿನ ನಿಜವಾದ ಎಂಕಿನಿ ಮಸ್ತ್ ಖುಷಿ ಆಪುಂಡು ಆ ದೈವದ ಚಾಕರಿ ಮಲ್ತಂಡ ಒಂಜಿ ಪರಿಚಯ ಆಪುಂಡು ಐತ ಒಟ್ಟುಗು ಒಂಜಿ ಮಲ್ಲ ಗೌರವಲ ತಿಕ್ಕೊಂಡು ಪನ್ಪಿನೆಕ್ ಇನಿತ್ತ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮನೇ ಸಾಕ್ಷಿ ಯಾನ್ ಮುಲ್ತ ತಲಪಾಡಿದ ಊರ್ದಕಲ್ನ ವಿಷಯ ಐತೆ ಎನ್ನ ಊರುಡ್ಲ ಪೋದು ಯಾನ್ ಏಪಲ ಪರಂದುಪ್ಪೆ ಯಾನ್ ಕುತ್ತೆತ್ತೂರ್ದಾಯ್ ಪಂಡತ್ ನಿಕ್ಲೆ ಗೊತ್ತುಪ್ಪ ಎಂಕ್ಲ ಊರುಡು ತಿಬಾರ್ ಜಾತ್ರೆ ನಡತೊಂದುಂಡು ಕೋಡೆಲ ರಾತ್ರಿ ಡೇನ ಅವಲೆ ಇತ್ತೆ ಮುಲ್ತ ಊರ್ದ ದಾದ ಯಾನ ವಿಷಯ ಪನ್ಪೆ ಪನ್ನಾಗ ಏಪಲ ನಿಖಲ್ನ ಹಿರಿಯಕಲ್ನ ಮಾರ್ಗದರ್ಶನ ಬಕ್ಕ ನಿಖಲ್ನ ಒಂಜಿ ಒಗ್ಗಟ್ಟದ ಒಂಜಿ ಏನೇ ಪನ್ಪೆರದ ಆ ಒಂಜಿ ಶಕ್ತಿ ಎಂಕುಲು ಧರ್ಮನೇ ಮೊಡು ತೂತ ಯಾನಂದತ್ ಎನ್ನ ಕುಟುಂಬದ ಕುಲ್ಲ ಅಂಚನೆ ಮಾತೆಲ್ಲ ಏಪಲ ಪನ್ಪೇರೆ ಎಂಕುಲು ಏಪೋಗುಲ ಓಲುತ್ತಂಡಲ ಶಾಂತ್ಯ ಗ್ರಾಮಗು ಅಂಚನೆ ನಿಖಿಲ ಮಾತ ಗುರು ಹಿರಿಯರಿಗೆ ಎಂಕುಲು ಏಪಲ ಎಂಕುಲು ಆಭಾರಿಯಾದುಲ್ಲ ಪಂದು ಎಂಕುಲ ಕುಟುಂಬದಕ್ಕಲ್ನ ಪರವಾದ ಪಂಡ್ರೆ ಮಸ್ತ್ ಖುಷಿಯ ಹೊಂದುಂಡು ಐತ ಒಟ್ಟುಗು ಕುಡಂಜಿ ಮಲ್ಲ ನಮ್ಮತ್ತೆ ಜವಣಿಯರಿಗೆ ದಾದಕ್ಕೆ ಏನು ಪಂಡಾಗ ಮಾತೆರೆಗಳ ಒಂಜಿ ಗುರಿಯಿಂದ ಉಪ್ಪುಂಡು ಆ ಗುರಿ ಎಂಚ ಸಾಧನೆ ಮಲ್ಪಡೋದು ಪಂಡ ಕೆಲವರಿಗೆ ಒಂಜಿ ತತ್ವಬೋಪಿನ ಮಸ್ತ್ ಏನ ಪನ್ಪೆರದ ಒಂಜಿ ತತ್ವಬೋಪಿನ ಒಂಜಿ ಅಕಲೆಗೆ ಒಂಜಿ ಅಂಚಿನ ಒಂಜಿ ವಿಘ್ನಲ ಬರ್ಪುಂಡು ಅಂಡ ಆ ಗುರಿಕ್ ಗುರು ಆದ ಮೂಲಿನಿ ನಿಕುಲು ಮಸ್ತ್ ಜನ ಉಲ್ಲರು ಅವೊಂಜಿ ಪಂಡ್ರೆ ಇಂಕೊಂಜಿ ಮಸ್ತ್ ಹೆಮ್ಮೆಲ ಆಪುಂಡು ಇನಿ ಮೋಹನ್ ದಾಸ್ ಶೆಟ್ರು ಉಲ್ಲರು ಯಾನ್ಲೆ ಒಂಜಿ ಕೆಲವೊಂಜಿ 2-3
ದಾದಾಲ ಒಂಜಿ ಕನ್ಫ್ಯೂಸ್ ಆಂಡಾರಿಗೆ ಒಂಜಿ 2-3 ಸರ್ತಿ ಕಾಲ್ ಮಲ್ತತ್ತೆ ಪಂಡ ಇಂಚಿನ ಗುರು ಉಪ್ಪುನ ಈ ಒಂಜಿ ದುರ್ಗಾ ಸೇವಾ ಸಮಿತಿ ಪಂಡ ಒಂದು ಪಂಚಾಂಗ ಮಸ್ತ್ ಗಟ್ಟಿಂಡು ಒಂದು ಮಸ್ತ್ ವರ್ಷ ಈ ದುರ್ಗಾ ಸಮಿತಿ ಬೆಳಗಡು ನಿರ್ದಾತರ ಊರ್ದಕ್ಲೆಗೆ ಪ್ರಾಯದಕ್ಲೆಗೆ ಇತ್ತೆಲ್ಲ ಪಂಡೇರು ಮಸ್ತ್ ನಿಕುಲು ಎಡೆಡ್ಡ ಕಾರ್ಯಕ್ರಮ ಮಲ್ತಾರೆ ಕಲ್ಪುನ ಜೋಕುಲೆ ಕಾಸು ಬಂದಕ್ಲೆ ಕಾಸ್ಲ ಧನಸಾಯಲ ಮಲ್ತಾರೆ ಇಂಚಿನ ಎಡೆಡ್ಡ ಕಾರ್ಯಕ್ರಮ ನನಾತ್ ಬರಡು ಇಂಚಿನ ಪಂಚಾಂಗದ ಒಂಜಿ ಸಂಸ್ಥೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕುನ ಮುಟ್ಟ ಮಿತ್ತು ಬಂದು ಎನ್ನಲ ಆಶಯ ಈ ತರದ್ದು ಪಾತೆರನ್ನು ಪನೊಂದು ಎನ್ನ ಪಾತೆರನ್ನು ಇನಿ ಕೈದು ಮಲ್ತಂದುಲ್ಲೆ ನಮಸ್ಕಾರ ಸೋಲ್ಮೇಲು ಮಾತೆರಗಿಲ್ಲ ತಲಪಾಡಿ ಶ್ರೀ ದುರ್ಗಾಮರೇಶ್ವರಿ ದೇವಿನ ಪಾದಾರಂಗು ಬೂರ್ದು ನಟೊಂದು ಅಂಚನೆ ಎಂಕಲ್ನ ಗ್ರಾಮ ದೈವ ಆಯ್ನ ಮಲರಾಯ ಧೂಮಾವತಿ ಬಂಟ ಈ ದೈವನು ನೆನೆತೊಂದು ಅಂಚನೆ ನಿಕುಲು ಮಾತ ಬೈದಿನ ಪ್ರಜೆಗಿಲೆಗಳ ಸುಖ ಶಾಂತಿ ಕೊರಡು ಬಂಡದ ದೇವಿಡಲ ಈ ದೈವಡಲ ನಟೊಂದು ಮಿತ್ತಿಗೆ ಈ ಜವನಿಯರ್ ಮಲ್ಪಿಂಚಿತ್ತ ಕಾರ್ಯ ಯಾನು ಜವನಿಯರ್ನ ಬಿರೋಡು ಓಲ್ಲ ಒಂದು ತಯಾರುಲ್ಲೆ ಅಂಚಾದಿ ಜವನಿಯರ್ ಮಲ್ಪನ ಕಾರ್ಯನು ಸುಖ ನೆಟ್ಟು ಮಲ್ತೇರಂದ ಅಂಡ ಮಿತ್ತುಗಳ ಈ ನಮ್ಮ ಶಾಂತಿಯದ ಗ್ರಾಮೋಡು ಸುಖ ಶಾಂತಿ ಬರ್ಪುಣೊಂದು ನಮ್ಮ ಎನ್ನೋಡು ಇತ್ತಂಗೆ ಮಲ್ತಿದ್ದೇನೆ ಮೋಹನ್ ದಾಸ್ ಸೆಟ್ರು ಪಂಡೇರು ಅವೇನು ಕೇಂಡೇನು ಎಡ್ಡ ಕಾರ್ಯನೇ ಮಲ್ತಿದ್ದೇರು ಆರ್ಲ ಎಡ್ಡ ಕಾರ್ಯನೇ ಮಲ್ತೊಂದು ಉಲ್ಲೇರು ಮಿತ್ತಿಗೆ ನಿಗುಲು ಪಕ್ಷಪಾತ ಇಜ್ಜಂದೆ ಧರ್ಮೋಡು ಪೊರ್ಲುಡು ಎಡ್ಡ ಕಾರ್ಯವನ್ನು ಮಲ್ತಾರನ್ನ ಅಂಡ ನಮ್ಮ ಏಪಲ ನಿಖಿಲ ಪಿರಾಡು ಉಲ್ಲಾ ಪಂಡದು ನಿಖಿಲೆ ಪಣ್ಣೊಂದುಲ್ಲೆ ಯಾನು ಎನ್ನ ಪಾತೆರನು ಮುಗಿ ಬೇರೆ ದಯವಂತದ ವೇದಿಕೆ ಬರೋಡು ಪಂದಕೇನಂದುಲ್ಲೆ ಮದ ಅಧ್ಯಕ್ಷರಾಯನ ಶಿವತ್ತು ಬೇರೆ ಶಾಲು ಬೊಕ್ಕ ಸ್ಮರಣಿಕೆ ಕೊರತು ಗೌರವಿಸಲು ಪಂದಕೇನಂದುಲ್ಲೆ ಅನ್ನ ಪ್ರಸಾದಕ್ಕೂ ಸಹಕಾರ ಶ್ರೀಯುತ ವಿಕೇಶ್ ಭಂಡಾರಿ ಕೊರತು ಗೌರವಿಸಲು ಪಂದಕೇನಂದುಲ್ಲೆ ಅಂಜನೆ ಇನ್ನಿತ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಾಡಿದ ರಂಜನ ಶ್ರೀಯುತ ಗೋಪಾಲಕೃಷ್ಣ ಮೇಲಂಟ ಬೇರೆ ದಯಮಂತದ ವೇದಿಕೆ ಬರಡು ಅರೆಗೆ ಡಾಕ್ಟರ್ ಮೋಹನ್ ದಾಸ್ ರೈ ಮೇರೆ ಶಾಲು ಬಕ್ಕ ಸ್ಮರಣಿಕೆ ಕೊಡ್ದು ಗೌರವಿಸಲು ಬಣ್ಣ ಕೇನಂದರು ಬಂದಳೆ ಇನ್ನಿತ ಈ ಒಂಜಿ ಧರ್ಮಸಭೆಟ್ಟು ಅವೇ ರೀತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಾತೆ ಎಂಕ್ಲನ ಒಟ್ಟಿಗೆತ್ತದ ಸಹಾಯ ಮಲ್ತನಾರು ಶ್ರೀಯುತ ಕೇಶವ ಕಜೆ ಬೇರೆಲ್ಲ ವೇದಿಕೆ ಆಹ್ವಾನ ಮಲ್ತೊಂದು ಅಧ್ಯಕ್ಷರ ಹಿಡಿದು ಶಾಲೆದ ಗೌರವದೊಟ್ಟಿಗೆ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡಬಂಡದೆ ವಿನಂತಿ ಮಲ್ತೊಂದಿಲ್ಲ. ಅವೇ ರೀತಿ ಅಂಚನೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ಮುಖಲ್ನ 2ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಂಗೆ ನಾಟಕನು ಪ್ರಸ್ತುತಪಡಿಸುವ ನಕಲು ಕಾಪು ರಂಗತರಂಗ ಕಲಾವಿದರನ್ನ ಆ ಒಂಜಿ ನಾಟಕ ಬುಡೇದಿ ಈ ನಾಟಕ ಕಲಾವಿದರಾದಪ್ಪು ಅತಂದಂಡ ನಿರ್ದೇಶಕರಾದಪ್ಪು ವೇದಿಕೆ ಬರ್ತದೆ ಅಧ್ಯಕ್ಷರು ಹಿಡಿದು ಶಾಲು ಅಂಚನೆ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡಬಂಡದೆ ವಿನಂತಿ ಮಲ್ತೊಂದಿಲ್ಲ. ರಂಗ ಕಾಪು ರಂಗ ತರಂಗ ತಂಡದ ಕಲ್ಲ ನನ್ನ ತುಂಬಗ ಪ್ರಸ್ತುತಪಡಿಸುವ ನಾಟಕ ಬೊಡೆದಿ ಅಂಚನೆ ಬಂದುಲೆ ಈ ಒಂದು ಲೇಸದ ಕಡೆತ ಆ ಒಂದು ಘಟ್ಟವು ಬರಂದಲ್ಲ ವೇದಿಕೆ ರೀತಿಯ ಗಣ್ಯಾತಿ ಗಣ್ಯರಿಗೆ ದುರ್ಗಾ ಸೇವಾ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ಪುರಂದರ ಪೂಜಾರ್ಲು ಮಾತರೆಗಿಲ ಸ್ಮರಣಿಕೆನೆ ಕೊರತು ಗೌರವಿಸೋಡು ಅವೇ ರೀತಿ ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಧನ್ಯವಾದ ಸಮರ್ಪಣೆ ಮಲ್ಪರವಲಿರು ಶ್ರೀಯುತ ಪುರುಷೋತ್ತಮ ಶೆಟ್ಟಿ ಸಾಂತ್ಯ. ಸುರತ ಅಧ್ಯಕ್ಷರಿಗೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಶ್ರೀಯುತ ಬಾಲಕೃಷ್ಣ ಸಾಮಾನ್ಯರಿಗೆ ಶ್ರೀ ದುರ್ಗಾ ಸೇವಾ ಸಮಿತಿ ರಿಜಿಸ್ಟರ್ ಸಾಂತ್ಯ ಕಿನ್ಯ ಇದರ ದ್ವಿತೀಯ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಸಾಂತ್ಯ ಸಾಂತೋಡಿಕೆ ದೊಂಪದ ಬಳಿ ನೇಮದ ಸಂದರ್ಭ ಜರುಗಿದ ಸಭಾ ಕಾರ್ಯಕ್ರಮ.
ಈ ಸಭಾ ಕಾರ್ಯಕ್ರಮದಲ್ಲಿ ಸಭಾಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಂತಹ ಶ್ರೀ ಬಾಲಕೃಷ್ಣ ಸಾಮಾನಿ ಸಾಂತ್ಯಗೊತ್ತು ಇವರಿಗೂ ನಮ್ಮ ದುರ್ಗಾ ಸೇವಾ ಸಮಿತಿ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಹಿಂದುತ್ವದ ಬಗ್ಗೆ ಒಳ್ಳೆಯ ಹಿತನುಡಿಗಳನ್ನು ಆಡಿದಂಥ ಶ್ರೀ ಶಿವಪ್ರಸಾದ್ ಮಣಿಬೆಟ್ಟು ಉಜಿರೆ ಇವರಿಗೆ ದುರ್ಗಾ ಸೇವಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಸಭಾ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದ ಡಾಕ್ಟರ್ ಮೋಹನ್ದಾಸ್ ರೈ ಇವರಿಗೂ ದುರ್ಗಾ ಸೇವಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಅದೇ ರೀತಿ ಶ್ರೀ ಮೋಹನ್ದಾಸ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಇವರಿಗೂ ದುರ್ಗಾ ಸೇವಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಶ್ರೀ ಎ ಪ್ರಭಾಕರ್ ಶೆಟ್ಟಿ ಕಿನ್ಯಗೊತ್ತು ಇವರಿಗೂ ದುರ್ಗಾ ಸೇವಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಶ್ರೀ ಸತ್ಯರಂಜನ್ ಭಂಡಾರಿ ಮಂಗಳೂರು ಇವರಿಗೂ ದುರ್ಗಾ ಸೇವಾ ಸಮಿತಿಯ ಪರವಾಗಿ ಧನ್ಯವಾದಗಳು. ಹಾಗೂ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಲ್ಲ ಮಕ್ಕಳಿಗೂ ಮಾತೆಯರಿಗೂ ಎಲ್ಲರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಧನ್ಯವಾದ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳ್ತೀವಿ.